ಏರ್ಲ ಕೈತಲ್ ಬತ್ತು ಪಾತೆರಂದಿನ ಕುಲ್ಲ ಒಂಜಿ ಕೈತಲ್ ಬತ್ತದು ಸೂರಜ್ ಅಂಚ ಇಂಚ ಅಂದು ಪಾತೆರ ಶುರು ಮಾಡ್ತೇವೆ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಮಾಡಿದು ಯಾನು ಆತೊಂಜಿ ಒಂದಾರ ಕಾರಣ ಅಂದ್ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಇಂಕಲ್ ಬಲೆ ತೆಲಿಪಾಲೆಗ್ ಬೈದಿನಿ ಫೈನಲ್ ಮುಟ್ಟ ಬರೋಡು ಫೈನಲ್ ಮುಟ್ಟ ಬತ್ತದು ಗೆಂದೋಡು ಅಂಡ ಕಾಸು ನತ್ತು ನಿಕಲ ಪ್ರೀತಿ ವಿಶ್ವಾಸ ಬಲೆ ತೆಲಿಪಾಲೆ ಬಂಜಿ ನಿಲಿಕ್ ತೆಲಿಪುಲೆ ಬಲೆ ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ ನಮ್ಮ ಟಿವಿ ತೂಪುನ ಸಮಸ್ತ ತುಳುನಾಡುದ ತುಳು ಕಲಾಭಿಮಾನಿಗಳಿಗೆ ಅಭಿಷೇಕ್ ಧರ್ಮಪಾಲ್ ಶೆಟ್ಟಿ ಮಲ್ಪುನ ಸೊಲ್ಮೆಲು ಕಲಾಭಿಮಾನಿಲ ಕಲಾಂಜಲಿ ಆರ್ಟ್ಸ್ ಆ್ಯಂಡ್ ಕ್ರಿಯೇಷನ್ ಪನ್ಪುನ ತಂಡೊನ್ ಪತ್ತೊಂದು ಈ ಸರ್ತಿ ಬಲೆ ತೆಲಿಪಾಲೆ ಸೀಸನ್ ಮೂಜೆಕ್ ಎಂಕುಲು ಬೈದ ಬತ್ತದು ಫೈನಲ್ ಅಂತ ಮುಟ್ಟ ಎಂಕುಲು ಮುಟ್ಟುದಾತು ಇಂದಿ ಹೇ ಇಂದಿವು ಬಾಂಬೆದ ಕೆಂಪು ಲೈಟ್ ತಗಲು ಎಂಕುಲು ಬಾಂಬೆದ ಕೆಂಪು ಲೈಟ್ ತಗಲತ್ತು ಎಂಕುಲು ಕುಟ್ಲದ ಕೆಂಪು ಲೈಟ್ ತಗಲು ಲೈಟ್ ಕೆಂಪಿತ್ತುಂಡೆ ಎಂಕುಲ ಕಲಾಂಜಲಿ ಟೀಮುದ ಬಗ್ಗೆ ಪನೋಡಾಂಡ ಎಂಕುಲ ಕಲಾಂಜಲಿ ಟೀಮುದ ಫೌಂಡರ್ ಆಯ್ನಂಚಿನ ಜಗದೀಶ್ ಎಸ್ ಮಡಿವಾಳ್ ಬೊಕ್ಕ ಮಿಸ್ಸಸ್ ಸೌಮ್ಯ ಜಗದೀಶ್ ಮಡಿವಾಳ್ ಮಕ್ಕಳು ಮಸ್ತ್ ಒಂಜಿ ಮೋಕೆಡು ಬಾರಿ ಅಕ್ಕ ಪನ್ನೊಲಿ ಅಕ್ಕಲ ಕನತ ಬಾಲೆ ಪಂದು ಆ ರೀತಿ ಕಲಾಂಜಲಿ ಟೀಮ್ನ ಅಕ್ಕಲು ಮೋಕೆ ಮಲ್ತೊಂದುಲ್ಲೆರ್ ಅಕ್ಕಲ ಎಂಚಿನ ಕನ ಇತ್ತಂಡ ಐನ್ ಎಂಕುಲು ಒಂಜಿ 4 ಜನ ಪ್ಲಸ್ ಎಂಕುಲ ಮ್ಯೂಸಿಕ್ ಡೈರೆಕ್ಟರ್ ಸೇರಿದ 5 ಜನ ಎಂಕುಲ ಕನನು ಒಂಜಿ ಸಾಕಾರ ಮಲ್ತದ ಅಂದು ಪನೊಲಿ ಅಕ್ಲೆಗ್ ಭಾರಿ ಆಸೆ ಇತ್ತು ಕಲಾಂಜಲಿ ಟೀಮ್ ಫೈನಲ್ಗೆ ಬರಡು ಪಂದು ಸೊ ಅಕ್ಲೆಗ್ ಸುರುಕಾದ ಎಂಕ್ಲೆಗ್ ಆ ಟೀಮ್ಗೆ ಜಾಯಿನ್ ಮಲ್ತಿನ ಅಕ್ಲೆಗೆ ಸೊಲ್ಮೆ ಸಂದ ಯಾನಿತ್ತ ನಿಖಲ್ನ ಎದುರು ಉಳ್ಳನ್ ಪಂಡಂದಾಂಡ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ್ ಬತ್ತೀನಿ ದಾಯಿಗೋಸ್ಕರ ಪಂಡಂದಾಂಡ ಒಂಜಿ ಕಲಾಂಜಲಿ ಆರ್ಟ್ಸ್ ಕ್ರಿಯೇಷನ್ ಮಂಜೇಶ್ವರ ಒಂದೊಂದು ಮಣ್ಣ ದೂರದ ಮಂಜೇಶ್ವರದ ಟೀಮ್ ಒಂದು ಎಂಕಲು ಪರಂಗಿಬೇಟೆ ಉಪ್ಪುನಿ ಅಂಚೆ ಎಂಕುಲು ಒಂಜಿ ಎಲ್ಲಿಯ ಪ್ರತಿಭೆನ ಒಂಜಿ ಗುರುತಿಸದು ಜಗದೀಶ್ ಮಾಡಿಯವಲ್ಲ ಆಯ್ತಾ ಮುಖ್ಯಸ್ಥರು ಎಂಕ್ಲೇನು ಒಂಜಿ ಲೆತ್ತದು ಒಂಜಿ ಅವಕಾಶ ಕೊರಿಯರು ದಾಯ ಪಂಡ ಲಾಸ್ಟ್ ಮೂಮೆಂಟ್ ಆಡಿಷನ್ದ ದುಮ್ನಾನಿ ಪಂಡ ಶನಿವಾರ ದಾನಿ ಆಡಿಷನ್ ಐತಾರಿತ ನನ್ನ ಶನಿವಾರ ದಾನಿ ಎಂಗಳು ಪ್ರಾಕ್ಟೀಸ್ ತುಯ್ಯಾರ ಅಂದ್ ಪೋಯ ಪಂಡ ಅಭಿಷೇಕ್ ಧರ್ಮಪಾಲ್ ಶೆಟ್ಟಿ ಐಟಿತ್ತೇರು ಅಂಚೆ ಅಕ್ಲ ಒಂಜಿ ಪ್ರಾಕ್ಟೀಸ್ ಯಾನು ತುಯ್ಯಾರ ಪೋನಾಗ ಲಾಸ್ಟ್ ಅಕ್ಲೇಟ್ ಒಂಜಿ ಆರ್ಟಿಸ್ಟ್ ಕೈ ಕೊರಿಯರು ಎಂಕ್ ಅರ್ಜೆಂಟ್ ಪೋಯಾರ ಉಂಡು ಪಂಡದು ಅಂಚೆ ಅಕ್ಲು ದಾದ ಮನ್ಪುಣಿ ಎಲ್ಲ ಆಡಿಷನ್ ಅಂಚೆ ದಾದ ಮನ್ಪುಣಿ ಪನ್ನಾಗ ಲಾಸ್ಟಿಗೆ ಏನಾನು ಹೋಯ್ತೇರು ಯಾನು ಪಂಡೆ ಬರ್ಪುಜಿಂದು ದೇವಂಡ ಎಂಕಲು ಸೀಸನ್ 2 ಬತ್ತಿತ್ತ ಸೀಸನ್ 2 ಎಂಕಲು ಕ್ವಾರ್ಟರ್ ಫೈನಲ್ ಡಿ ಫಿದೆ ಉರ್ದಿತ್ತ ಅಂಚ ನನ್ನ ದಾದನ ಒಂಜಿ ಬೊರ್ಚಿ ಬಂಡ ದಾಂಡು ಆತನಾಗ ಅಕ್ಲೆ ಏನಾನು ಒತ್ತಾಯ ಮಂತದ್ಲೆತ್ತದು ಆ ಟೀಮ್ಗೆ ಸೇರ್ಪಾದು ಆಡಿಷನ್ ದಾದನ ಬಾರಿ ಪೊರ್ಲು ಬರ್ತದೆ 20 minutes entertainment ಕೊರಿಯರ್ ವೆರಿ ನೈಸ್ entire script 80s Nicola script Nicola act was very good audition round death and like quarter finals round mutta on get the performance the drag and matra when ended hit the pickup malder overall very good performance and all the best god bless ಈ ಜಾಗೆ ಒಂಜಿ ಬಾರಿ ಕಲಾಕಾರ್ಣಿಕದ ಜಾಗೆ ಈ ಜಾಗೆಡ ವೇತೋ ಕಲಾವಿದರು ಪುದರ್ ಮಂದೇರು ಇತ್ತರ ಮಲ್ತೊಂದುಲ್ಲೇರು ಈ ಜಾಗೆದ ಗುಣಮಲ್ಲ ನೀರ್ದ ಶಕ್ತಿ ಮಲ್ಲ ಜನಕ್ಲೆನ ಮನಸ್ಸು ಮಲ್ಲ ಮಾತೆರ್ಲ ಮಲ್ಲ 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 ಆಂಡ ನಡುಟಿ ಏನೂರಿ ಎಲ್ಯ ಈ ಮಣ್ಣದ ಗುಣಮಲ್ಲ ನೀರದ ಶಕ್ತಿ ಮಲ್ಲ ಜನಕ್ಲೆನ ಮನಸ್ಸು ಮಲ್ಲ ಮಾತ ಮಲ್ಲ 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 ಆಂಡ ಶಾಖ ಕೊರ್ನ ಇಡ್ಲಿ ಮಾತ್ರ ಎಲ್ಯ ಈದಂತದಾದ ಮಾರ ಇಡ್ಲಿಟ್ಲ ಪಂಚ್ ಇನಿ ದನ್ನ ಅಂಬಡೆ ಮಲ್ತಿಜೇರು ಇದು ಐಟ್ಲ ಬಾರ್ದು ನಮಸ್ಕಾರ ನಾನು ಸೂರಜ್ ಕುಮಾರ್ ಪಂಡದು ಪಾಂಡೇಶ್ವರ ಪೊಲೀಸ್ ಲೈನ್ ಹಿಡಿದು ಬರೋದಿಲ್ಲ ಕೆಂಡ್ರ PU ಕಾಲೇಜ್ ಸೆಕೆಂಡ್ ಇಯರ್ PG ಕಲ್ತೊಂದಿಲ್ಲ ಎಂಕೊಂಜಿ ಎಲ್ಲರದ್ದೇ ಒಂಜಿ ಆ್ಯಕ್ಟಿಂಗ್ ಮಲ್ಪೊಡು ಒಂದೊಂಜಿ ಭಾರಿ ಆಸೆ ಒಂಜಿ ಆ್ಯಕ್ಟರ್ ಮಂಡ ಆರ್ಟಿಸ್ಟ್ ಆವಡಂದು ಬಲೆ ತೆಲಿಪಾಲಿನ ಸೀಸನ್ 1 ಹಿಡ್ದು ಅವಡು ಸೀಸನ್ 2 TV ಹಿಡ್ತುವುದೇ ಒಂಜಿ ಕನ ಕಟ್ಟಿದಿನ ನಾನು ಸೀಸನ್ ಬಲೆ ತೆಲಿಪಾಲೆ ಸ್ಟೇಜ್ಗೆ ಒಂಜಿ ಪೊಗ್ಗೋಡಂದು ಎನ್ನ ಆ ಕನನು ಕಲಾಂಜಲಿ ಆರ್ಟ್ಸ್ ಕ್ರಿಯೇಷನ್ ಮಂಜೇಶ್ವರವನ್ನು ತಂಡದಕ್ಕಲು ಒಂಜಿ ನಿರ್ವಹಿಸಿರು ಒಂಜಿ ಮಸ್ತ್ ಖುಷಿ ಒಂದುಂಡು ಎಂಕಲ್ ಆರ್ಟಿಸ್ಟ್ನ ಬಗ್ಗೆ ಪನ್ಪುನಂಡ ಅನಿಲ್ ಬೊಕ್ಕ ಯಾನ್ ಎಂಕುಲು 2 ಜನಲ ಪ್ರೊಫೆಷನಲ್ ಆರ್ಟಿಸ್ಟ್ ಡ್ರಾಮಾ ಬಟ್ ಸೂರಜ್ ಬೊಕ್ಕ ಜಯರಾಮ್ ಪನ್ಪುನಕ್ಲು ಅಕ್ಲು ವೇದಿಕೆಗೆ ಪೊಸ ಬೇರು ಆಂಡಲ ಅಕ್ಲು ಸ್ಟೇಜಿಡು ಪೊಸತ್ ಲೆಕ್ಕ ಮಲ್ತಿಜೇರು ಅಕ್ಲು ಪ್ರೊಫೆಷನಲ್ ಆರ್ಟಿಸ್ಟ್ ಲೆಕ್ಕನ ಆ್ಯಕ್ಟ್ ಮಲ್ದೇರು ಆಂಡ ಒಂಚೂರು ಭಂಗ ಕೊರಂತೀರು ಪ್ರಾಕ್ಟೀಸ್ ತಪ್ಪಾಗ ಮಾತ್ರ ಓಡೆ ಮುಟ್ಟ ಬಂಡ ಎನ್ನ
ಅರ್ಧ ವರ್ಷ ತರೆನರ ಇದ್ದೇನೆ ಅರ್ಥ ಕಷ್ಟ ಕೊಡ್ತೇನೆ. ಹಾಯ್ ಯಾನ್ ಜಯರಾಮ್ ಅಲಿಯಾಸ್ ಕಟ್ಟಪ್ಪಿ. ಯಾನ್ ಈ ಬಲೆ ತೆಲಿಪಾಲೆ ವೇದಿಕೆಗೆ ಎಂಚ ಪರಿಚಯ ಪಂಡ ಕಲಾಂಜಲಿ ಆರ್ಟ್ಸ್ ಕ್ರಿಯೇಷನ್ ಮಂಜೇಶ್ವರ ಮೇರು ಜಗದೀಶ್ ಮಡಿವಾಳ್ ಪಣದು ಆರ್ಯಂಕ್ ಪರಿಚಯ ಆಯ್ರಿ. ಪರಿಚಯ ಆದ ಎಂಡ ಕೇಂಡೇರಿ ಇರು ಡ್ರಾಮಾಡು ಆ್ಯಕ್ಟ್ ಮಲ್ಪಾರ ಪಂಡದು. ಯಾನು ಓವೇ ಒಂಜಿ ಡ್ರಾಮಾಡು ಆ್ಯಕ್ಟಿಂಗ್ ಮಲ್ತಿಚ್ಚಿ ಈತ್ನೆಟ ಆಂಡ ಎನ್ನನು ಮಸ್ತ್ ಜನ ಪನ್ನೊಂದಿತ್ತೀರಿ. ಎಂಕ್ಲನ್ನ ಅಡ್ಡೆಡು ಕೊಲ್ಲದು ಪಾತ್ರ ಒಂದಿಪ್ಪನಾಗ ಪೂರ ಜವನೇರು ಪೂರ ಪನ್ನೊಂದಿತ್ತೀರಿ. ಅವನಿಗೆ ಆ್ಯಕ್ಟಿಂಗ್ ಮಲ್ಪೋಲಿ ಅತ್ತ ಡ್ರಾಮಾಕ್ಕೆ ಸೇರೋಲಿ ಅತ್ತ ಅಂಚಕ್ಕೇನೊಂದು ಪನ್ನೊಂದಿತ್ತೇರಿ. ಆಂಡ ಇತ್ತೆ ಗೊತ್ತಾಪನು ಬರೀ ಅನ್ ತೆಲಿಪಾಡು ಅಂಡ ಎತ್ತು ಕಷ್ಟ ಉಂಡು ಪಂಡದು ದಯ ಪಂಡ ಎಂಕ್ಲನ್ನ ಯಾನಿತ್ತಿ ಬಲೆ ತೆಲಿಪಾಲೆದ ಪ್ರಾಕ್ಟೀಸ್ ಮಲ್ತೊಂದಿಪ್ಪನಾಗ ಎಂಕ್ಲನ್ನ ಧರ್ಮಣ್ಯ ಪಂಡ ಅಭಿಷೇಕ್ ಧರ್ಮಪಾಲ್ ಶೆಟ್ಟಿ ಮೇರು ಅನಿಲ್ ಮುಕ್ಳು ಪೂರ ಎಂಕ್ ಮಸ್ತ್ ನೆರೊಂದಿತ್ತಿನ ಪಂಡ ಏನನ್ನು ಒಂಜಿ ತಿದ್ದೊಂದಿತ್ತೇರು. ಬ್ಯೂಟಿಫುಲ್ ಸ್ಕ್ರಿಪ್ಟ್, ಬ್ಯೂಟಿಫುಲಿ ಪ್ರೆಸೆಂಟೆಡ್ ಆ್ಯಂಡ್ ಓವರ್ ಆಲ್ ವೆರಿ ಎಂಟರ್ಟೈನಿಂಗ್. ಥ್ಯಾಂಕ್ ಯು ಸರ್. ಅವಳ ನಮ್ಮ ಜಯರಾಮ್ನ ಕಟ್ಟಪ್ಪನ ಅವ್ರ ಕಾಸ್ಟ್ಯೂಮ್ಲ ಭಾರಿ ಶೋಕ ಆಗ್ತದೆ. ಓವರ್ ಆಲ್ ಎ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್. ಬಲೆ ತೆಲಿಪಲ್ಲೆ ಖಾಲಿ ಟಿವಿಡು ತೂದು ಸ್ಟೇಜಿಗೆ ಮಿತಾರ್ದಿನಿ ಅಂಡ ಅಲ್ತ ಒಂದೇನು ತೂನಾಗ ಪೋಡಿಗೆ ಅಂಡ್ ಬಕ್ಕ ನಮ್ಮ ಪರ್ಫಾರ್ಮೆನ್ಸ್ ಅಂಡ್ ಕಮೆಂಟ್ ತಿಕ್ಕಿ ಬಕ್ಕ ಖುಷಿ ಅಂಡ್ ಆಡಿಷನ್ ರೌಂಡ್ದ ಕಾನ್ಸೆಪ್ಟ್ ಕಲಾಂಜಲಿ ಟೀಮ್ದಕ್ಲು ಪ್ರಾಕ್ಟೀಸ್ ಮಲ್ತಂತೀವಿ. ಪಂಡಪ್ಪಗೆ ಎಂಕ್ಲು ಕಲಾಂಜಲಿ ಟೀಮ್ಗೆ ಜಾಯ್ನ್ ಆದಿಜ್ಜಾನು ಯಾನ್ ಅನಿಲ್ ಸೂರಜ್ ಆಡಿಷನ್ ರೌಂಡ್ದ ಪರ್ಫಾರ್ಮೆನ್ಸ್ ಕೊರ್ಪುನ 2 ದಿನ ದುಂಬು ಪ್ರಾಕ್ಟೀಸ್ ಹೋಗ್ತೀನಿ. ಅವಳ ಭಾರಿ ಟಫ್ ಬಂಡ ಭಾರಿ ಬಂಗ ಕಾನ್ಸೆಪ್ಟ್ ಪೂರ ಚೇಂಜ್ ಆದು ಪೂರ ಬಂಗ ಆದಿತ್ತು. ಆಂಡ ಎಂಕ್ಲೆ ನಾ ಆಡಿಷನ್ ರೌಂಡ್ ಮಿತ್ತಕ್ಕಂತೀನಿ ಜಯಪ್ರಕಾಶ್ ತೂಮಿನಾಡು ಅಲಿಯಾಸ್ JP ತೂಮಿನಾಡು ಪಂದು ಆರು ಮಸ್ಕಿರಿ ಕುಡ್ಲ ಪನ್ಪುನ ಟೀಮುಡು ಆರು ಇತ್ತುಂಡಲ್ಲ ಅರ್ನ ಸ್ಪೆಷಲ್ ಯಾರು ಎಂಕ್ಲೆಗೆ ಮಸ್ತ್ ಒಂಜಿ ಎಫರ್ಟ್ ಪಾಡ್ದಾರೆ ಎಂಕ್ಲ ಟೀಮ್ಗೂ ಇತ್ತೆಲ್ಲ ಫೈನಲ್ ಮುಟ್ಟಲ್ಲ ಎಂಕ್ಲೆ ಗೈಡೆನ್ಸ್ ಆರೆ JP ತೂಮಿನಾಡು ಅಂಚನೆ ಎಂಕ್ಲ ಕ್ಲೋಸ್ ಫ್ರೆಂಡ್ ಆಯ್ನಂಚಿನ ಎಂಕ್ಲ ಹರೀಶ್ ಬಾಯಿಂದ ಲೆಪ್ಪುನು ಹರೀಶ್ ನಾಯ್ಕ್ ಬಜ್ಪೆ ಬಕ್ಕ ತ್ರಿಶೂಲ್ ಬಾಯಿಂದ ಲೆಪ್ಪುನು ತ್ರಿಶೂಲ್ ಶೆಟ್ಟಿ ಬಜ್ಪೆ ಅಂಜನೆ ಮಸ್ತ್ ಜನ ಇಲ್ಲರು. ಬಕ್ಕ ಕಲಾಂಜಲಿದ ಟೀಮ್ ಮೆಂಬರ್ ಕಲಾಂಜಲಿ ಆರ್ಟ್ಸ್ ಕ್ರಿಯೇಷನ್ ಟೀಮ್ ಮೆಂಬರ್ ಆಯ್ನಂಚಿನ ಹಿತೇಶ್ ಆಚಾರ್ಯ ಬಕ್ಕ ಸೂರಜ್ ಐದು ಬಕ್ಕ ಮನೋಜ್ ಮೊಕಲ್ ಪೂರ ಮಸ್ತ್ ಎಫರ್ಟ್ ಪಡ್ದು ಮಸ್ತ್ ಕಷ್ಟ ಬರೋದಿಲ್ಲ ಇತ್ತೆ ಮುಟ್ಟಲ್ಲ. ಸೊ ಆಡಿಷನ್ ರೌಂಡ್ದ ಕಾನ್ಸೆಪ್ಟ್ ಎಂಕಲು ನೆಕ್ಸ್ಟ್ ಕ್ವಾರ್ಟರ್ ಫೈನಲ್ಗೆ ಪೋಪನ್ 5 ಜನ ಡೌಟುಡ್ ಎಂಕಲು ಸ್ಟೇಜಿಗೆ ಹೋಗ್ತೀನಿ ಆಂಡಲ ಎಂಕಲು ಸೆಲೆಕ್ಟ್ ಆಯ ಕ್ವಾರ್ಟರ್ ಫೈನಲ್ಗೆ ಸೆಲೆಕ್ಟ್ ಆದಾಂಡು ಬೊಕ್ಕ ಐಟ್ ಬಲೆ ತೆಲಿಪಲ್ಲೆ ಟೀಮುಡು ಮಾತ ಮಲ್ಲ ಆರ್ಟಿಸ್ಟ್ ನಕ್ಕು ಲೆಪ್ಪುನಿ ಮಾತ ಪಿಲಿಕಿ ಲೆಪ್ಪುನಿ ಐತೆ ಎದುರು ಎಂಕಲು ಕಿನ್ನೆ ಇಲಿಕುಲು ಅಕಲ್ನೆ ಎದುರು ಎಂಕಲ್ ಪರ್ಫಾರ್ಮೆನ್ಸ್ ಮನ್ಪೊಡೊಂದಂಡ ಬಾರಿ ಒಂಜಿ ಪೋಡಿಗೆ ಲೆಪ್ಪುನಿ ಎಂಕ್ಲೆ ಅಕಲ್ನೆ ಎದುರು ಎಂಚನ ಜನಕಲು ನಮ್ಮನ್ನು ಎಂಚನ ದೆತೊಂದು ಮೇರನ್ ಪಂಡ ಅಕಲ್ನೇನು ಆಲ್ರೆಡಿ ಅಕಲು ಎಂಚ ಮಂತನಲ್ಲ ಜನಕಲು ಅಕಲ್ನೇನು ಆಲ್ರೆಡಿ ದೆತೊಂದಾತನು ಅಕಲು ಬಾರಿ ಪೊರ್ಲುಲ ಮಂತು ಅಕಲ್ನ ಕಾನ್ಸೆಪ್ಟ್ ಆವಡು ಅಕಲ್ನ ಪರ್ಫಾರ್ಮೆನ್ಸ್ ಆವಡು ಬಾರಿ ಪೊರ್ಲು ಅಕಲು ಕೊರೊಂದಿತ್ತೇರು ಅಂಡ್ ಎಂಕಲ್ನ ಇಂಚೆನೇ ಬರಡು ಪಂಡದು ಎಂಕ್ಲೆಗಳು ಒಂಜಿ ಆಸೆ ಎತ್ತನು ಅಂಡ್ ಆಸೆದ ಪ್ರಕಾರ ಎಂಕ್ಲೆ ಒಂಜಿ ಬೇತೆ ಟೀಮುಡು ಅಕಲು ಒಂಜಿ ಕಾಂಪಿಟೇಟರ್ ಆದಿತ್ತನಲ್ಲ ಒಂಜಿ JP ತುಮಿನಾಡು ಅಕಲು ಒಂಜಿ ಬೇತೆ ಮಸ್ಕಿರಿ ಗುಡ್ಲ ಮನ್ಪುನ ಅಕಲು ಒಂಜಿ ಅಕಲನೇ ಒಂಜಿ ಟೀಮ್ ಉಂಡು ಅಕಲ್ನ ಟೀಮ್ ಇತ್ತನಲ್ಲ ಎಂಕ್ಲ ಟೀಮ್ಗೆ ಅಕಲು ಸಪೋರ್ಟ್ ಮಂತಂದಿತ್ತೇರು. ಅನಿಲ್ ಇರ್ನ ಕುಡಿತ ಆ್ಯಕ್ಟಿಂಗ್ ಭಾರಿ ಶೋಕ ಅಥವಾ ಒಂಚೂರು ಬೇತನ ಸ್ಟೈಲ್ ಜನಗಳು ಒಂಚೂರು ಕಾಪಿ ಮಾಡ್ಬೋದು ಹೆಂಗೆ ಮಾತ್ರ ಇರ್ನ ಆ್ಯಕ್ಟಿಂಗ್ ಕುಡಿತ ಡೈಲಾಗ್ ಡೆಲಿವರಿ ಕುಡಿಲ ಆ್ಯಕ್ಟಿಂಗ್ಲ ಭಾರಿ ಲಾಯ್ಕ್ ಆಡ್ ಐ ಥಿಂಕ್ ನೂದ್ ಪಾಯಿಂಟ್ ನಿಕ್ಲೆಗ್ ಸೆಮಿಫೈನಲ್ ಕಾನ್ಸೆಪ್ಟ್ ಮನ್ಪರವನಾಗ ಎಂಕ್ಲೆ ಕಾನ್ಸೆಪ್ಟ್ ದಾಲ ಇಜ್ಜಾನು ಒಂಜಿ ಕಾನ್ಸೆಪ್ಟ್ ಮಂತದ್ದು ಅವೇನು ಕೈ ಬಿಡ್ದಿತ್ತ ಲಾಸ್ಟ್ಗೆ ಅಪಾಗ ಒಂಜಿ ಬಾಹುಬಲಿ ಫಿಲ್ಮ್ ರಿಲೀಸ್ ಆನ್ ಆ ಫಿಲ್ಮ್ಗೂ ಪೋದು ತೂನಾಗ ಕಟ್ಟಪ್ಪೆ ಬಾಹುಬಲಿನ ಕೆರ್ನ ವಿಷಯ ಮಾತು ಐಟ್ ಬರ್ತನು ಐದೊಕ್ಕ ಪ್ರತಿ ಒಂಜಿ ಮೆಸೇಜ್ ಡಾವಡು ವಾಟ್ಸಪ್ ಡಾವಡು ಫೇಸ್ಬುಕ್ ಡಾವಡು ಐತ ಜೋಕ್ಸ್ ಬರೋಂದಿತ್ತನು ದಾಯ ಕೇರ್ನಿ ಕಟ್ಟಪ್ಪೆ ದಾಯ ಬಾಹುಬಲಿನಿ ಕೇರ್ನಿ ಅವು ಒಂಜಿ ಪ್ರತಿ ಒಂಜಿ ಮಸ್ತ್ ವಿಷಯ ಬರೋಂದಿತ್ತನು ಎಂಕ್ಲೆಗ್ ದಾದ ಒಂಜಿ ಐಡಿಯಾ ಬರ್ತನು ಈ ವಿಷಯನೇ ಒಂಜಿ ಎಲ್ಲಿಯ ವಿಷಯನೇ ಬತ್ತೊಂದು ದಾಯ ನಮ್ಮ ಕಾನ್ಸೆಪ್ಟ್ ಮನ್ಪೆರವಲ್ಲಿಂದು ಅಂಚೆ ಅವೇ ಒಂಜಿ ಎಲ್ಲಿಯ ವಿಷಯನೇ ಬತ್ತೊಂದು ಮಾತ ಸೇರಿದ ಎಂಕ್ಲು ಮಾತ ಟೀಮ್ ವರ್ಕ್ ಮಂತದ್ದು ಈಗ ಒಂಜಿ ಕಾನ್ಸೆಪ್ಟ್ ರೆಡಿ ಮಂತದ್ದು ಒಂಜಿ ಪ್ರಾಕ್ಟೀಸ್ ಮಾತ ಮಂತದ್ದು ಐದು ಪರ್ಫಾರ್ಮೆನ್ಸ್ ಕೊರಿಯ ಅಣ್ಣ ಬಾರಿ ಪೊರ್ಲು ಬರ್ತನು ಐದಕ್ಕ ಎಂಕ್ಲ ಟೀಮ್ ಉಂಡು ಜಯರಾಮೇರು ಪಂಡದು ದಯವಂಡ ಆರು ವೇದಿಕೆಗೆ ಮಿತರ್ನಾರತ್ತು ಇನಿಮುಟ್ಟ ಅಂಜು ಆರು ವೇದಿಕೆ ಮಿತರ್ನಿ ಬಂದಂಡ ಭೂತನಾಥೇಶ್ವರದ ಒಂಜಿ ಮಾಮಲ್ಲ ಒಂಜಿ ವೇದಿಕೆಗೆ ಎಂದೇ ಪನೊಲ್ಲಿ
ಅನಾರು ಬಾರಿ ಪೊರ್ಲು ಮಂತೇರು ಒಂಜಿ ಆರ್ಟಿಸ್ಟ್ ಹತ್ತನಲ್ಲ ಒಂಜಿ ಪ್ರೊಫೆಷನಲ್ ಆರ್ಟಿಸ್ಟ್ ಲಾಕ ಒಂಜಿ ಮಂತೇರಾರು ಅರೆಗ್ ದಾದ ರೋಲ್ ಕೊರ್ಪುನಿಂದ ಆದಿತ್ತು ಲಾಸ್ಟ್ ಅರೆಗ್ ಇತ್ತಿನ ಮಾತ ಅರ್ನ ಕುಜಲ್ ಮಾತ ದೆತ್ತದು ಇತ್ತಿನ ಏಸ ಮಾತ ಕಟ್ಟದು ಗಡ್ಡ ಮಾತ ತಿಕ್ಕದು ಬಣ ಆತೊಂಜಿ ಪಾಪ್ಯುಲಾರಿಟಿ ಆಪುಂಡು ಗೊತ್ತಿದ್ದಾನೆ ದಾವಂಡಿತ್ತು ಅರೆಗ್ ಆ ಊರ್ಡು ಬೋಂಡ ಅರೇನು ಪುದರ್ಲೆತ್ತದು ಏರ್ಲ ಪನ್ಪುಜೇರು ಮಾತೆರ್ಲ ಅಲ್ಲ ಕಟ್ಟಪ್ಪೆ ಬತ್ತೆ ಎಂದೇ ಮಾತೆರ್ಲ ಪನ್ನೊಂದಲ್ಲಿ ಒಂಜಿ ಹೊಸ ರೋಲ್ ಕೊರಿಯರ್ ಬಂಡ ಕಟ್ಟಪ್ಪನ ರೋಲ್ ಐಟ್ ಎಂಕ್ಲ ಅಭಿಷೇಕ್ ಬಂಡೇರು ಇರು ಇತ್ತನೇ 4 ಜಲ್ ಐನ್ಲ ಫುಲ್ ಗೀಸ ಔಟ್ ಬಂಡೇರು ಎಂಕ್ ಮನಸ್ಸಿಜ್ಜಾಂಡು ಇತ್ತಿನ 4 ಜಲ್ಲ ಪೋಪುಂಡ ತಗೊಂಡು ಅಂಡ್ ಒಂದು ಬಂದು ಯಾನು ಟ್ರಿಮ್ ಅಲ್ತೆ ನಡೆದು ಬೇಕು ಕಾರ್ ಬಂಡೇರು ಇಜ್ಜು ಅವ್ವ ಇಜ್ಜು ಕಂಪ್ಲೀಟ್ ದೆಪ್ಪೋಡು ಬಂಡದು ಯಾನು ಆಂಡ್ಲ ಅವನು ಕ್ಯಾರ್ ಮಲ್ತೊಂದು ಇಜ್ಜಾಂಡು ಬಕ ಎಂಕ್ಲ ಅವಳು ಪ್ರಾಕ್ಟೀಸ್ ಮಲ್ತದು ಮನದಾನಿ ಕಾಂಡೆ ಎಂಕ್ಲು ಶೋ ಕೊರ್ರ ಪೋಪುನಾನಿ ಕಾಂಡನೆ ಅಭಿಷೇಕ್ ಏನ ಕಾಯ್ಪಾತೊಂದು ಒಯ್ತೊಂದು ಪೋದು ಪಂಡೇರು ಒಂದು ಮಂಡೆನ ಪೂರ ಗೀಸ ಔಟ್ ಬಂಡದು ಅಂಚಲ್ತು ಬಾರಿ ಬೇಜಾರು ಡೇ ಮಂಡೆ ಪೂರ ಗೀಸದು ಬತ್ತದಾದ ಆಯ್ನಡ್ದು ಬಕ್ಕ ಸ್ಟೇಜಿಗೆ ಹೋದು ಎಂಕ್ಲು ಶೋ ಕೊರ್ನೆರ್ದು ಬಕ್ಕ ತಿರ್ದು ಪೂರೆರ್ಲ ನಾನು ಕಟ್ಟಪ್ಪ ಬಂದು ಬಾರಿ ಪುಗರ್ ಇರ್ಬೇಕ ಪೂರೆರ್ಲ ಸೇರಿದು ಫೋಟೋ ತೆತ್ತರು ಒಟ್ಟಿಗೆ ಉಂತದು ಅವ ಎಂಕ್ ಬಾರಿ ಖುಷಿ ಅಂಡು ನೆಕ್ ಪೂರ ಕಾರಣ ಈ ಕಲಾಂಜಲಿ ಟೀಮ್ ಬಕ್ಕ ನೆಕ್ ಸಪೋರ್ಟ್ ಮಲ್ತಿನ ಪೂರೆರ್ಲ ಸ್ಪೆಷಲಿ ಬಂದು ಜಗದೀಶ್ ಮಡಿವಾಳ್ ಬಕ್ಕ JP ತೂಮಿನಾಡ್ ಬಕ್ಕ ಎಂಕ್ಲ ಟೀಮ್ದ ಮಾತ ಮೆಂಬರ್ಸ್ ನಕ್ಲ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ತೇರು ಮೆಲ್ಲ ಇಪ್ಪು ಗಡ್ಡ ಕೈಟ್ ಬರು ಕಾರ್ಯರ್ನ ನಿನ್ನ ಅಮ್ಮೆರ್ನ ತಿಗಲಿಗೆ ದೀತಿನ ಮಲ್ಲ ಅಲೆಕ್ಸಾಂಡರ್ ಚಕ್ರವರ್ತಿ ಲೆಕ್ಕ ತಲ್ವಾರ್ ಬೀಜ ಎತ್ತ ಉಲಾಯ್ದಿಲ್ಲ ನೆಲ್ಲ ಓಡೇಡೆ ಕಂತುಂಡ ಸಂತಾನ ಭಾಗ್ಯ ಕಲೆಯ ನೋಡ ಓ ಮಾರಿ ಮಲ್ಲ ಕಟ್ಟಪ್ಪ ಲೆಕ್ಕ ಬೈದತ್ತ ಹೆಂಗ್ ನಿನ್ನಂತೂ ನಗ ಕಟ್ಟಪ್ಪನ ಮಗ ಲೆಕ್ಕ ತೋಜನು ಅಂತ ಆಡು ಗೊತ್ತನ್ಬಿಡು ಈ ಕಟ್ಟಪ್ಪನ ಮಗೆತ್ತು ಈ ಕಾಳಕೆಯನ ಮಗೆ ಬಂದ ಕುಲ್ಯ ಯಾನು ಕಟ್ಟಪ್ಪನ ಮಗೆಲ್ಲ ಎತ್ತು ಕಾಲಗಾಯನ ಮಗೆಲ್ಲ ಎತ್ತು ಯಾನು ಪುಟ್ಟಯ್ಯನ ಮಗೆತ್ತ ಅವೇ ಪುಟ್ಟ ದಿನನೇ ಮಗೆ ಆಂಡ ಪುಟ್ಟ ದಿನ ಬುಧರಿಜ್ಜ ಅವೇ ಪುಟ್ಟಯ್ಯ ಎನ್ನ ಪಪ್ಪನ ಹೋದರು ನಿನ್ನ ಪಪ್ಪನ ಬುಧರು ಪುಟ್ಟಯ್ಯ ನಮಗ ಪುಟ್ಟ ಕಂದ ಮಕ್ಕಳು ಅದತ್ತೆ ಈ ಬಾಯಿಡೆ ಕಡೆ ಬಂಡದಾದ ಅವು ಚಾಕ್ಲೇಟ್ ಯಾ ಓಂಡು ಚಾಕ್ಲೇಟ್ ಬಾಯ್ ಪಾಡ್ನಡು ಸರತ್ತೈ ಚಾಕ್ಲೇಟ್ ಕ್ವಾರ್ಟರ್ ಫೈನಲ್ಗೆ ಸೆಲೆಕ್ಟ್ ಆಯ್ವಾಗ ಕೂಡ ಟೆನ್ಷನ್ ಸ್ಟಾರ್ಟ್ ಆಂಡು ಕ್ವಾರ್ಟರ್ ಫೈನಲ್ಗೆ ದಾದ ಕಾನ್ಸೆಪ್ಟ್ ಮಲ್ಪುನು ಒಂದು ಎಂಗಲ್ನ ಅನಿಲ್ ಪನೊಂತೆ ಏಪಲ ಬೊರ್ಚಿ ನಮ್ಮ ಮರ್ಯಾದೆ ಪೋಪುನ ನಮ್ಮ ಬೊರ್ಚಿ ಪೋಪುನ ನಾಚಿಗೆಟ್ಟು ಮಲ್ಲ ಟೀಮ್ ದಕ್ಲುಲ್ಲೇರು ಯಾನ್ ಪಂಡೆ ಏತು ಮಲ್ಲ ಟೀಮ್ಲ ಆಡು ಮಾರೆ ನಮ್ಮ ಕೊರ್ಪುನ ಪರ್ಫಾರ್ಮೆನ್ಸ್ ನಮ್ಮ ಕೊರ್ಕ ನಮಕ್ ಸ್ಟಾರ್ ನಮಕ್ ಶಾರದಾದಲ್ಲ ನಂಗೆ ಆಶೀರ್ವಾದ ಮಲ್ತಾಂಡ ಖಂಡಿತ ನಮ್ಮ ಫೈನಲ್ ಮುಟ್ಟ ಬರ್ಪೋಯ್ ದಾಲ ಟೆನ್ಷನ್ ಮನ್ಪೋಚಿ ಸೊ ಆಯ್ಪಂಡೆ ಮಲ್ಲೆ ತಮ್ಮ ಕ್ವಾರ್ಟರ್ ಆಡಿಷನ್ ಅನ್ನ ಬಂದಿತ್ತೆ ಕ್ವಾರ್ಟರ್ ಫೈನಲ್ ಗಂಡಲು ಪೋಡೆ ಅಂದು ಸೊ ಕ್ವಾರ್ಟರ್ ಫೈನಲ್ಗೆ ಬತ್ತ ಟೆನ್ಷನ್ ಸ್ಟಾರ್ಟ್ ಅಂಡು ಅನಿಲ್ಗೆ ಲೆಂಕಲ ಕಾನ್ಸೆಪ್ಟ್ ದಾದ ಮಲ್ಪುನು ಕಾನ್ಸೆಪ್ಟ್ ದಾದ ಈ ಸೈಡ್ JPL ಅಂತ ಬಿಸಿ ಇರು ಕಾನ್ಸೆಪ್ಟ್ ಕೊರ್ರೆ ಅಥೋಡ್ ತನಗೆ ಎಂಕುಲು ಅಪ್ಪಗ ವಜ್ರಕಾಯ ಮೂವಿ ತೇರಪೋದಿತ್ತ ಶಿವರಾಜ್ ಕುಮಾರ್ದ ಬತ್ತಿ ನಾನಿ ಟೆನ್ಷನ್ ವಜ್ರಕಾಯ ಮೂವಿ ತೇರಪೋನಾಗ ಐಟ್ ಒಂದು ಎಲ್ಲಿ ಎಳೆ ತಿಕ್ಕಲು 2 ಜನ ಆನುಲು ಚಕ್ಕನಕಲ್ನ ಏಸ ಪಾಡ್ದು ಮಂಗೆ ಮಲ್ಪುನ ಅವೇ ಕಾನ್ಸೆಪ್ಟನ್ನು ಗಟ್ಟಿ ಮಲ್ತೀನಿ ನೆಕ್ಸ್ಟ್ ಎಂಗ್ಲು ಕಾನ್ಸೆಪ್ಟ್ ಮಲ್ತ ಕ್ವಾರ್ಟರ್ ಫೈನಲ್ಗೆ ಅವೇ ಆನುಲು 2 ಜನ ಚಕ್ಕನಕಲ್ನ ಏಸ ಪಾಡ್ದು ಮಂಗೆ ಮಲ್ಪುನ ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ಅವಳ ದೇವೇರ್ದಟ್ ಜನಕ್ಲೆ ಖುಷಿ ಅಂಡ್ ಎಂಕಲ್ ಸೆಮಿಫೈನಲ್ಗೆ ಸೆಲೆಕ್ಟ್ ಆಯ್ತು ಬಕ್ಕ ಕ್ವಾರ್ಟರ್ ಫೈನಲ್ಗೆ ಸೆಲೆಕ್ಟ್ ಕ್ವಾರ್ಟರ್ ಫೈನಲ್ಗೆ ಚಕ್ಕನಕಲ ಕಾನ್ಸೆಪ್ಟ್ ಕೊಡ್ದಿತ್ತ ಕಾಲೇಜ್ ಇಡು ಪೂರ ಮಾತೇರ್ಲ ಖುಷಿ ಆಯ್ತು ನಾ ಕಾನ್ಸೆಪ್ಟ್ ಅವಂದು ಇತ್ತೆ ನಿಖಿಲ್ನ ಪುದರ್ದಾದ ಉದರಿ ವಾಣಿ ಉದಯವಾಣಿ ಆಲು ಉದಯನ ಬುಡಿಯಾಲು ವಾಣಿನ ಬುಡಿಯಾಲು ಉದಯನ ಪತ್ತೊಂಡಾలి ಆಳು ವಾಣಿನ ಬುಡಿಯಾಲು ಉದಯನ ಪತ್ತೊಂಡಲ್ಲ ಅವನ್ನು ಮುಳ್ಳ ಪುದರ್ದಾದ ಅಲ್ಲಲ ವಾಣಿ ಇತ್ತೆ ಅಳ್ಳಳ ವಾಣಿಯೇನ ಅಳ್ಳವ ವಾಣಿ ಅಲ್ಲ ವಿಜಯವಾಣಿ ಅಳ್ಳ ವಿಜಯವಾಣಿ ಇರ್ನ ಉದಯವಾಣಿ ನಿಖಿಲ್ನ ಅಮ್ಮೇರಿಯರು ಪ್ರಜಾವಾಣಿಯ ಅವ ಅಂಚತ್ಯ
ಅಜ್ಜಿ ಅದೇ ದಾದೆ ಗೊತ್ತುಂಡಿ ಇತ್ತೆ ಉದಯ ವಿಜಯ ಪಂಡ ಎಂಗ್ಲ ಬೊಪ್ಪ ಪುದ್ದಾಡ್ದೀನಿ ವಾಣಿ ಪಂದ ಅಮ್ಮ ಪುದ್ದಾಡ್ದೀನಿ ಅಕುಲೆಗ್ಲೆಗೆ ಪುದ್ದಾಡ್ದೀನಿ ಅಕುಲು ಸೀದಾ ಮಿತ್ತು ಅಕುಲು ಸೀದಾ ಮಿತ್ತು పోయిని ನಿಕ್ಲೆ ನಿರ್ವೇರನ ಮುಳ್ಳು ಮುರ್ದು పోయి ಒಟ್ರಾಸಿ ಎನ್ನ ಚಾನ್ಸ್ ಅಪ್ಪ ಎನ್ನ ಪುದರ್ಗೆ ಏನು ಮಜಾ ಅವ ನಿರ್ನ ಪುದರ್ ಎಂಚಿನ ಎನ್ನಳ ವಾಣಿ ಇನ್ನಳ ವಾಣಿ ಅಂದಪ್ಪ ಇನ್ನವ ವಾಣಿ ಎನ್ನ ಸಂಜೆ ವಾಣಿ ಅವಳೆರಿಗೆ ಬೊಪ್ಪ ಅಮ್ಮ ಪುದ್ದಾಡ್ದೀತಿ ಅತ್ತಪ್ಪ ಅವು ಎಂಕಿ ಯಾನೇ ದೀತಿ ಯಾನು ಸಂಜೆನಗ ಏ ಫಳ ಓಣಿಡೆ ವೈನ್ ಶಾಪ್ ಒಂದು ಇರೆಗೆಂಕು ಲೈಕ್ ಆಯನ ಓ ಎಂಜ ಎಂಜ ಇರೆಗೆಂಕು ಲೈಕ್ ಆಯನ ಕಂಡೆ ಬಟ್ಟೆ ಲೈಕ್ ಆಯಪ್ಪ ಅಂಚಾಂಡ ಇರೆಗೆ ರೆಡ್ಡೆ ಟು ಏ ರೆಡ್ಡೆ ಎಂಜ ರೆಡ್ಡೆ ಟು ಏ ರೆಡ್ಡೆ ದಿಗಿನ ರೆಡ್ಲೆ ಎಡ್ಡೆ ದಿಗಿನ ಎಡ್ಡೆ ಶಿನಾಚಿ ಯವ್ವಾ ಕ್ಯೂಟಿ ಅದಿ ಇರಂಜಿ ಈತು ಪೊರ್ಲಾದುಲ್ಲರದ ಇರೆಗ್ ಮುಲ್ಪದಕಲ ಏರ್ನಲ್ಲ ದೃಷ್ಟಿ ಬುರ್ರಪ್ಪ ಖಂಡಿತ ಗುರು ಇರೈ ಕುಂಜಿ ಮೈತ ಬೊಟ್ಟ ಬಾಡುಡಿ ಈ ವಿಷಯ ಗೊತ್ತುಂಡ ಯಾನ ಡೈಲಿ ಇಲ್ಲ ಮೇಕಪ್ ಮಲ್ದೆ ಬನ್ನಗ ಮೈತ ಬೊಟ್ಟ ಪಾಡೊಂದು ಬರ್ಪೆಪ್ಪ ಆನ ಇನ್ನು ಮರತ್ತು ಪೋಯಿನಿ ಅಂದ ಇತ್ತ ಇರಿಡ ಬೊಟ್ಟ ಬಾಡ್ರ ಮೈತ ಬೊಟ್ಟಜ್ಜ ಮೈಜ್ಜಿ ಮೇಯ್ಜ ಮೇ ಎಣ್ಣುಂಡು ಇರಡಡ್ಡ ಎಣ್ಣ ಮೈತ ಡಬ್ಬೆನೆ ಉಂಡು ನೆಮು ಅವು ಮೈತ ಡಬ್ಬೆ ಅತ್ತೆ ಅವು ಡಾಮರ್ದ ಡಬ್ಬೆ ಒಮ್ಮಂಡದನ್ನೆ ಬೊಟ್ಟ ಕಪ್ಪಿತ್ತು ನಾಡಪ್ಪ ಅಲ್ಲಿ ಥ್ಯಾಂಕ್ ಯು ಸೆಮಿಫೈನಲ್ಗೆ ಸೆಲೆಕ್ಟ್ ಆಯ್ನೆ ಪಿರತಾರೆ ಮಂಡೆ ಬೆಚ್ಚ ಸ್ಟಾರ್ಟ್ ಅಂಡ್ ಸೆಮಿಫೈನಲ್ಗೆ ಎಂಚಿನ ಕಾನ್ಸೆಪ್ಟ್ ಮಲ್ಪುನು ಮಾರ ಒಂದು ಅಂಗಡಿ ಪೋದು ಒಂಜಿ ಲಾಂಗ್ ಬುಕ್ ಕನಪುನು ರಡ್ಡು ಪೆನ್ ಕನಪುನು ಬರೆಯರೆ ಗೊಲ್ಲುನು ಎಂಜಿನ ಕಾನ್ಸೆಪ್ಟ್ ತರೆಗಿರ್ಬುನು ಪಿರ ಬುಕ್ಕುನು ಪರಿಪುನು ಪಿರೊಂಜಿ ಬುಕ್ ಕನಪುನು ಅಂಜನೆ ಒಂಜಿ 10-15 ಕಾನ್ಸೆಪ್ಟ್ ಅಂಡ್ ಕಾನ್ಸೆಪ್ಟ್ ಸೆಟ್ ಒಂದಿಜ್ಜಿ ಒಕ್ಕ ಜಿಂಗ್ಲ ಮನಸ್ಸಿಡ್ದು ಎತ್ತಿನ ಪಂಡ ಎಂಕ್ಲು ಎಂಜಿನ ಎತ್ತಿನಲ್ಲ ಸ್ಟೇಜಿಗೆ ಫ್ರೆಶ್ ಕೊರಡು ವಾಟ್ಸಪ್ಡ್ ಬೈದಿನ ಮೆಸೇಜ್ ಆವಡ್ ಅತ್ತು ಬೇತೆ ಒಯ್ಟಾಂಡಲ್ಲ ಬೈದಿನಂಚಿನ ಕಾಮಿಡಿ ಕೊರ್ಪುನ ಬರ್ಚಿ ಜನಕ್ಲಿಗೆ ಫ್ರೆಶ್ ಕಾಮಿಡಿ ಕೊರಡು ಬಂದು ಒಂಜೇ ಒಂಜಿ ಇಂಟಿಮೇಷನ್ ಎತ್ತಲು ಸೊ ಅಂಚೆಂಗ್ಲಿ ಮಸ್ತ್ ಬಂಗ ಒಂದಿತ್ತು ದಾದ ಕೊರ್ಪುನು ದಾದಾಂಡಲ ಒಂಜಿ ಕಾಮಿಡಿ ಪಂಚಿ ಬತ್ತಂಡ ಇಜ್ಜಿ ಅವು ಆ ಟೀಮ್ದಕ್ಕೆ ಲೈಟ್ ಬಂತಿರು ಅವು ನೇಟ್ ಬೈದಿನ ಫಿಲ್ಮ್ಡ್ ಬೈದಿನ ಅಂಚೆ ಪೂರ ಬರೋಂತು ಸೆಮಿಫೈನಲ್ಡ್ ಒಂಜಿ ಟಫ್ ರೋಲ್ ತಿಕ್ಕಂಡು ಒಂಜಿ ಪ್ರಾಯದರ್ನ ಅವೊಂಜಿ ಯಾನ್ ಒಂಜಿ 17 ಇಯರ್ಸ್ದ ಯಾನ್ ಮಲ್ತದೆ ಟಿ ವಿ ತೂನಾಗ ಎಂಕೆ ಅಂಡ್ ಅವು ಯಾನೆ ಮಲ್ತಿನ ಅಂದು ತೂತಿನಕುಲ್ ಸಮೇತ ಒಂಜಿ ನಂಬುದಿಜ್ಜಾರ ಅವು ಈ ಮಲ್ತಿನ ಈ ಎತ್ತು ಬಂಡ ಅಂಚ ಆತು ನಾವು ಆ್ಯಕ್ಟಿಂಗ್ ಎಂಕೆ ಮಸ್ತ್ ಖುಷಿ ಆತುಂಡು ಫ್ರೆಶ್ ಕಾನ್ಸೆಪ್ಟ್ ಎಂಚಿನ ಮಲ್ಪುನ ಪಂದು ಇನ್ನೊಂದು ಪುನಗ ಇತ್ಯದ ಮಾಧ್ಯಮಗಳು ಪೂರ ಈ ಡಿಬೇಟ್ ಚರ್ಚೆ ಪೂರ ಬರ್ಪುರತೆ ಬ್ರೇಕಿಂಗ್ ನ್ಯೂಸ್ ಅಂಚ ಇಂಚ ಪಂಡದು ಐತ ಬಗ್ಗೆ ನೆಂಜಿ ಕಾನ್ಸೆಪ್ಟ್ ಮಲ್ತನ ಇಂಚ ಪಂದೆ ನಾನು ಹಿಲ್ಡ ಪಂಡೆ ಐಕ ಆಯ್ ಪಂಡೆ ಓಕೆ ಫಸ್ಟ್ ನಮ್ಮ ಗೈಡ್ ಜೆ ಪಿ ಇಲ್ಲಿ ಎರಡೊಂಜಿ ಕೇನ್ಗ ಸೊ ಯಾನೊಂಜಿ ಬುಕ್ಲ ಫಿರ ರೆಡ್ ಪೆನ್ ದೆತ್ತೊಂದು ಸೀದಾ ಜೆ ಪಿ ನಡೆ ಆರು ಪಂಡೇರು ಐಕ್ ಎಡ್ಡ ಗೈಡೆನ್ಸ್ ಕೊರಿ ರೆಡ್ಡ ಕಾನ್ಸೆಪ್ಟ್ ಒಂದು ಮಲ್ಪಲೆ ಕ್ಲಿಕ್ ಆಪುನು ಉಂಡು ಆಂಡಲ ದಾದನ ಪೋಡಿಗೆ ಎತ್ತನು ಕ್ಲಿಕ್ ಆಂಡ ಪ್ರಾಕ್ಟೀಸ್ ಮಲ್ತ ಎಂಕ್ಲು ಈತ್ ಕಾನ್ಸೆಪ್ಟ್ ಮಲ್ಪನಾಗ ಈತ್ ಪ್ರಾಕ್ಟೀಸ್ ಇಡ್ಲ ಎಂಕ್ಲಿಗೆ ಮಸ್ತ್ ಜೆ ಪಿ ಎತ್ತು ಎಫರ್ಟ್ ಪಡ್ದೇರ ಅತ್ತೆ ಎಫರ್ಟ್ ಕೊಡ್ತಿನಾರ ಎಂಗ್ಲ ಮ್ಯೂಸಿಕ್ದಾರ್ ಶಂಕರ್ ನಾರಾಯಣ್ ಬಂದು ಅರ್ನ ಒಂಜಿ ಎಫರ್ಟ್ ಬಂಡಾರು ಎಂಗ್ಲು ಪರ್ಫಾರ್ಮೆನ್ಸ್ ಮಲ್ಪುನ ದುಮ್ನಾನಿ ನೈಟ್ 4 ಗಂಟೆ ಮುಟ್ಟ ಪ್ರತಿ ಕಾನ್ಸೆಪ್ಟ್ಲ ಇತ್ತೆ ಫೈನಲ್ ಆತಿ 4 ಗಂಟೆ ಮುಟ್ಟ ಎಂಗ್ಲು ಪ್ರಾಕ್ಟೀಸ್ ಮಲ್ಪ ಪುಲ್ಯಕೋಲು ಆತ್ನೇಟಾರ್ ನಿದ್ರೆ ಕಜ್ಜೆಡ್ದು ಕುಲ್ದು ಆರು ಎಂಗ್ಲಿಗೆ ಎಫರ್ಟ್ ಪಾಡೋದಿಲ್ಲೇರು ಅವತ್ತೊಂದು ಅರೆಗೆ ಒಂಜಿ ರೆಡ್ ಟೀಮ್ಗೆ ಬೇತೆ ಒಂಜಿ ನಮ್ಮ ಸುನಿಲ್ ಕೂಡ ಅರ್ನ ಟೀಮ್ಗಳ ಮ್ಯೂಸಿಕ್ ಕೊರ್ಪುನ್ಲಾರಿ ఒక ಪ್ರಸಿದ್ಧಿ ಪರ್ಕಳ ಬಂದ ಟೀಮ್ಗಳ ಮ್ಯೂಸಿಕ್ ಕೊರ್ಪುನಾರಿ ಆಂಡಲ ಆ ಗ್ಯಾಪ್ ಎಂಕ್ಲಿಗೋಸ್ಕರ ಎಂಗ್ಲ ಮಿತ್ತು ಮೋಕಿದ್ದ ಆ ಗ್ಯಾಪ್ ಮಲ್ತಂದು ಎಂಕ್ಲಿ ಬರ್ತದೆ ಎಂಗ್ಲಿಗೆ ಮಸ್ತ್ ಹೆಲ್ಪ್ ಮಲ್ತಂದುಲ್ಲೇರು ಅರೆಗೆ ಏನೊಂದು ಸೊಲ್ಮೇಲೆ ಸಂದ ಒಡೆ ಆ್ಯಪ್ ಉಂಡು ಎಂಕ್ ಹೊಸ ಟೀಮ್ದೊಟ್ಟು ವರ್ಕ್ ಮಲ್ಪೋಡು ಪನ್ಪಿನ ಒಂಜಿ ಆಸೆ ಇತ್ತನೆ ಐಕ್ ಸರಿಯಾದ ಕಲಾಂಜಲಿ ಆರ್ಟ್ಸ್ ಕ್ರಿಯೇಷನ್ಸ್ ಮಂಜೇಶ್ವರ ಪನ್ಪಿನ ಒಂಜಿ ಟೀಮ್ಲ ಎಂಕ್ ತಿಕ್ಕಂಡೆ ಐತ ಆರ್ಟಿಸ್ಟ್ನಗಲು ಮಸ್ತ್ ಸಪೋರ್ಟಿವ್ ಆದ ವರ್ಕ್ ಮಂತುಂದುಲ್ಲೇರು ಆಕಲು ಸ್ಟೇಜಿಗ್ಲ ಎತ್ತದು ಎಂಕೊಂಜಿ ಏನೊಂದು ಐಡೆಂಟಿಫಿಕೇಶನ್ ಮಲ್ದೇರು ಅವು ಎಂಕ್ ಎನ್ನ ಕೆರಿಯರ್ ಎಂಕ್ ಮಸ್ತ್ ಮಲ್ಲ ಗಿಫ್ಟ್ ಪಂದೇನು ಥ್ಯಾಂಕ್ಸ್ ಟು ಕಲಾಂಜಲಿ ಆರ್ಟ್ಸ್ ಕ್ರಿಯೇಷನ್ಸ್ ಮಂಜೇಶ್ವರ ನಮ್ಮ ಊರ್ದ ಕಲಾವಿದ ಜನಕ್ಲೆ ಗೊತ್ತೋಡಿ ಖಂಡಿತ ಥ್ಯಾಂಕ್ ಯು ವೆರಿ ಗುಡ್ ಜಾಬ್ ಅಂಜನೆ ಮೆರ್ನ ಬಗ್ಗೆ ಬಂದ್ಬಿಟ್ಟು ಮೇರೆ ಒಂಜೇ ಟೀಮ್ಗೆ ಸಂಗೀತ ಕೊರೊಂದಿದ್ದೀರ ಅವು ಸುಮಾರು ಟೀಮ್ಗೆ ಕೊರನಂಚಿನ ಒಂಜಿ ವ್ಯಕ್ತಿ ಸೊ ಖಂಡಿತವಾದ ಜೋರಾನ ತಾಟಿರ ಕೊರಡಾಪುಡು ಏರ್ಲ ಎಡ್ಡೆ ಬೇಲೆ ಮತ್ತೆ ಜನಕ್ಕೆ ಲೆಪ್ಪೇರು ಖಂಡಿತ ಏರ್ಲೆ ಇಜಿನ ವಿಜಯನಾಥ್ ವಿಠಲ್ ಶೆಟ್ಟಿ ವೇದಿಕೆಗೆ ಲೆಪ್ಪೇರೆ ಎಸ್ ಇಂಕಲು ಬಲೆ ತೆಲಿಪಾಲೆಗೆ ಬೈದಿನಿ ಫೈನಲ್ ಮುಟ್ಟ ಬರೋಡು ಫೈನಲ್ ಮುಟ್ಟ ಬತ್ತದು ಗೆಂದೋಡು ಅಂಡ ಕಾಸು ನತ್ತು ನಿಕಲ ಪ್ರೀತಿ ವಿಶ್ವಾಸನು ನಿಕಲ ಆಶೀರ್ವಾದ ಎಂಕಲಿಗೆ ಏಪಲ ಉಪ್ಪಡವನ್ನದಕ್ಕೆ ಏನಂದಿಲ್ಲ ಯಾನು ಕಡೆಗೆ ಬಂದು ಪುನೀತೆ ನಮ್ಮ ಟೀಮರ್ದು ದಾದ ಕ್ರೆಡಿಟ್ ಪೋಂಡಲ್ಲ ಅವು ಭೂತನಾಥೇಶ್ವರ ಟ್ರಸ್ಟ್ ದಕ್ಲೆಗ್ ಬಕ ನಮ್ಮ ಟಿ ವಿ ದಕ್ಲೆಗ್ ಬಲೆ ತೆಲಿಪಾಲೆ ಸ್ಟೇಜ್ ದ ಪಿರೋ ಬೆಂತಿನ ಕ್ಲೆಗ್
ಬಕ ಎದುರುಕೊಲ್ದಿನ ಕಲಾಭಿಮಾನಿಲೆಗ್ ನಮಕೊಂಜಿ ಕ್ಲಾಪ್ ವಿಸಿಲ್ ಕೊರ್ದು ಸಪೋರ್ಟ್ ಮಲ್ದಾರ್ ನಿಕುಲು ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೆ ಏರ್ಲ ಕೈತಲ್ ಬತ್ತು ಪಾತೆರದಿನ ಕುಲ್ಲ ಒಂಜಿ ಕೈತಲ್ ಬತ್ತದು ಸೂರಜ್ ಅಂಚ ಇಂಚ ಅಂದು ಪಾತೆರ ಸುರು ಮಲ್ತೇರು ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಮಾಡಿದು ಯಾನು ಆತೊಂಜಿ ಕಾರಣ ಅಂದ್ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಇಂಕಲ್ ಬಲೆ ತೆಲಿಪಾಲೆಗ್ ಬೈದಿನಿ ಫೈನಲ್ ಮುಟ್ಟ ಬರೋಡು ಫೈನಲ್ ಮುಟ್ಟ ಬತ್ತದು ಗೆಂದೋಡು ಅಂಡ ಕಾಸು ನತ್ತು ನಿಕಲ ಪ್ರೀತಿ ವಿಶ್ವಾಸ ಬಲೆ ತೆಲಿಪಾಲೆ ಪಂಚ್ ನಿಲಿಕ್ ತೆಲಿಪಲೆ ಬಲೆ ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪಲೆ ಯಾನು ಕುಡರಡ್ಡ ಜನಕ್ಕೆ ಸೊಲ್ಮೆ ಸಂದಾಯಜಿಂಡ ಆ ದೇವೇರು ಖಂಡಿತ ಎಂಕ್ಲಿಗೆ ಆಶೀರ್ವಾದ ಮನ್ಪಾಯರು ಅವು ಏರು ಪಂಡುಂಡ ಆ ವ್ಯಕ್ತಿಲು ಒಂಜಿ ಎಂಕ್ಲಿನ ತಂಡದ ಆರ್ಟಿಸ್ಟ್ ಸೂರಜ್ನ ಪಪ್ಪ ಸುನಿಲ್ ಕುಮಾರ್ ಪಂದು ಆರು ಪಾಂಡೇಶ್ವರ ಪೊಲೀಸ್ ಸ್ಟೇಷನ್ SB ಆದಲ್ಲಿರು ಬೊಕ್ಕೊಂಜಿ ಯಾರನ್ನ ಆಫೀಸರ್ ಆಯ್ನಂಚಿನ ಇನ್ಸ್ಪೆಕ್ಟರ್ ದಿವಾಕರ್ ಶೆಟ್ಟಿ ಬಂದು ಮೊಕ್ಲಿಂಕ್ಲಿಗೆ ಫುಲ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಓಡೆ ಮುಟ್ಟ ಮುಟ್ಟ ಆಡಿಷನ್ ರೌಂಡ್ ಹೊಡೆದಿತ್ತೆ ಫೈನಲ್ ರೌಂಡ್ ಮುಟ್ಟಲ್ಲ ಅಕ್ಲನ ಸಪೋರ್ಟ್ ಎಂಕ್ಲಿಗೆ ಮಸ್ತ್ ತಿಕ್ಕೊಂದುಂಡು ಅಂಚೆ ಅಕ್ಲಿಗೆ ನಾನು ಮನಪೂರ್ವಕವಾದ ಸೋಲ್ಮೇಲನ್ನು ಸಂದ ಹೊಂದಲ್ಲೇ ಇತ್ತೆ ಫೈನಲ್ದ ಕಾನ್ಸೆಪ್ಟ್ದ ವಿಷಯ ಒಂಚೂರು ಪನ್ನಡು ಪಂಡ ಪೂರಾ ಪನ್ಪುಯ್ಯಾನು ದೇವಣ್ಣ ಬೊಕ್ಕ ನಿಕಲ್ ತೂಜಾರಂಡ ಸೊ ಎಂಚಿನ ಪಂಡ ಎಂಕ್ಲಾಗ ಆಡಿಷನ್ಗೆ ಪೋನಾಗನೆ ಎಂಗ್ಲ ಹರೀಶ್ ಬಾಯ್ ಪಂಡದಿತ್ತೇರು ಅಭಿ ನಿಕಲ್ ಫೈನಲ್ ರೌಂಡ್ ಉಪಯಾರಂಡ ಈ ಸರ್ತಿ ಕಾನ್ಸೆಪ್ಟ್ ಫೈನಲ್ಗೆ ನಾನು ಸೊ ಎಂಕ್ ಅವು ಒಂಜಿ ಈ ಸರ್ತಿ ಫೈನಲ್ ರೌಂಡ್ದ ಕಾನ್ಸೆಪ್ಟ್ದ ಟೆನ್ಷನ್ ಆತಿಜಿ ದೇಪಂಡ ಪೂರ ಅರ್ನವಿತ್ತೆ ಪಾರ್ದು ಉಡ್ತೇನೆ ಆರು ಎಣಿದಿತ್ತಾರದ ಇಂಗುಲು ಅಡೆಮುಟ್ಟ ಪೋವಾಯ ಅಂದು ಅಂಡ ಸಪೋರ್ಟ್ ಮಲ್ತೊಂತೀರಿ ಪಂಪ್ ಹಾಕೊಂತೀರಿ ಪೋಪರು ಅಂತೂ ಇಂತು ಕಡೆಗೆ ಫೈನಲ್ ಸ್ಟೇಜಿಗೆ ಬರ್ತದೆ ಎಂಕುಲು ಕಾನ್ಸೆಪ್ಟ್ ಅರ್ನೇ ಅವಡತ್ತ ಪೋದು ಪಂಡ ಹರೀಶ್ ಬಾಯ್ ಕಾನ್ಸೆಪ್ಟ್ ಅಂತಾರೆ ಇರ್ಕೋರೋಡು ಅಂಚನೆ ಯಾರು ಕಾನ್ಸೆಪ್ಟ್ ಮಾತ ನಿದ್ರೆ ಕಜಿರ್ದು ಕಾನ್ಸೆಪ್ಟ್ ರೆಡಿ ಮಂತದ್ದು ಎಂಕ್ಲೆಗ್ ಮಸ್ತ್ ಸಪೋರ್ಟ್ ಮಂತಂದುಲ್ಲ ಯಾರು ಅಂಚನೆ ತ್ರಿಶೂಲ್ ಬಾಯ್ ಆರ್ಲ ಎಂಕ್ಲೆ ಮಸ್ತ್ ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಅದು ಎಂಕ್ಲೊಟ್ಟಿಗುಲ್ಲೇರು ಯಾನ್ ಕಲಾಂಜಲಿ ಆರ್ಟ್ಸ್ ಕ್ರಿಯೇಷನ್ ಟೀಮದ ಮಲ್ಲ ಅಭಿಮಾನಿ ದಯಪಂಡ ನೆಟ್ ಬೆನ್ಪುನಂಚಿನ ಮಾತ ಆರ್ಟಿಸ್ಟ್ನಕ್ಲ ಎನ್ನ ಕ್ಲೋಸ್ ಫ್ರೆಂಡ್ಸ್ ರಾತ್ರಿಯಿಂದಿಜ್ಜಿ ಪಗೆಲಿಂದಿಜ್ಜಿ ಮಸ್ತ್ ಹೆಲ್ಪ್ ಮಲ್ತಿದ್ದಾರೆ ಮಕ್ಕಳು ಸೀಸನ್ 3ಗೆ ಬಂದಾಗ ಒಂದೊಂಜಿ ಕಾನ್ಸೆಪ್ಟ್ಗಳ ಭಂಗ ಬರೋದಿತ್ತಾರೆ ಅಪ್ಪಗ ಅದಾಗ ಮಸ್ತ್ ಹೆಲ್ಪ್ ಆಯ್ನಾರು JP ಸರ್ ಯಾನ್ ಮಕ್ಕಳ ಕುಶಲ್ ಪಾತೆರ್ನಾಗ ಒಂಜಿ ವಿಷಯ ಪಂಡೆ ನಿಕುಲು ಫೈನಲ್ಗೆ ಬಲ್ಲೆ ಫೈನಲ್ ಬಂದಾಗ ಸ್ಕ್ರಿಪ್ಟ್ ಯಾನ್ ಕೊರ್ಪೆ ಅಂತ ಒಂಜಿ ಪಾತೆರ ಬಂದಿತ್ತೆ ಮಕ್ಕಳು ಪಂಡಿ ಲೆಕ್ಕನೆ ಮಕ್ಕಳನ್ನ ಅಚೀವ್ಮೆಂಟ್ಸ್ ತೊಷ್ಪಾಯರು ಫೈನಲ್ಗೆ ಬತ್ತೇರು ಇನಿಕಾನಾಗ ಫೈನಲ್ ಸ್ಕ್ರಿಪ್ಟ್ ಆಯ್ತ ಜವಾಬ್ದಾರಿ ಇಂಕ ಬತ್ತ ಹೆಂಗ್ ತಿಗಲಬೇಡ ಅಂತ ಸಹಿತ ಈ ತರ ನಾಟಕಕ್ಕೆ ತಾಲ ಕಮ್ಮಿಚ್ಚಿ ಲಕ್ಲೆ ಯಾವಿರ್ನ ನಾಟಕ ಲಕ್ಲೆ ಇದೆ ನೀರು ಬೋಡಿ ಒಂದು ಗ್ಲಾಸ್ ನೀರು ಎನ್ನ ಬಡಿದಿ ಎನ್ನ ಬಡದಿ ನಮ್ಮ ನೀರ್ನಾಕಿ ನಲಿಪುನಿ ಪುನಾನೇ ಲಕ್ಕದ ನಲ್ತೊಂದು ಮರ ಬಕ ಯಾನ್ ನಲಿಪು ಇನ್ನ ನಾಟಕದ ಸೈಜ್ ಲೆಕ್ಕ ನಾಟಕಗಳು ಯಾನ್ ಸೈಜ್ ಯಾನ್ ಜೀವಪ್ಪಲ್ಲ ಎಂಚ ನಾಟಕದ ಸೈಜ್ ಗೊತ್ತಾರ ಬಲ್ಲಿ ಸರಿ ಸೈಲ ಗೊತ್ತಾರ ಬಲ್ಲಿ ನೀರ್ ಬರ್ಲಿ ನೀರ್ ಕೊರು ತಂಡದ ಬಸ ಮಾತಾಜಿದು ಬದನ್ ಲೇಟ್ ಸೈಯರ ಲೇಟ್ ಅಂದ್ಯ ಸೈತ ಅಲ್ಲ ಪಿರಪೋಂಡು ಲಕ್ಕಲಿ ಇದೆ ಓ ವಿಠಲಣ್ಣ ಶಿವಣ್ಣ ರೂಪೇಶ್ ಅಣ್ಣ ಏನ ಬೇಗ ಬಲಿ ಎನ್ನ ಕಣ್ಣಿನ ಸೈಯರ ಅಂತೀರು ಎಂಚಿನ ಮುಳು ಬಲೆ ತೆಲಿಪಾಲೆ ಅವನುಂಡ ಧರ್ಮಣ್ಣ ಲೆಪ್ಪಿಯ ಅಲ್ಲ ಪಿರಲಕ್ಕಿರು ಎಲ್ಲ ಸೈಚಿ ಸೈತನ್ ಪಿರ ಸೈತೇರು ಇದೆ ಓ ಧರ್ಮಣ್ಣ ಸೈತೇನ ದಾದಿ ಅಯ್ಯ ಬೊಬ್ಬೆ ಬರ್ದಿಲ್ಲ ತಂಬೆಗೆ ದಾದಾಂಡು ದಾದಂದು ಗೊತ್ತಿಗೆ ಎಕ್ಕಡಿಂದ ತಿಗಲಿಬೇನೆ ಅಂತ ಪನೊಂದುಲ್ಲೇರು ತಿಗಲಿಬೇನೆ ಪನೊಂದುಲ್ಲೇರು ತಿಗಲೇಬೇನೆ ಅಂದಿ ತಿಗಲಿ ಆ ನಮ್ಮನೆ ತಿಗಲೇನು ಒತ್ತೊಚ್ಚಿ ದಾಯಿಗು ತಿಗಲೆಡಿತ್ತಿನ ಬಾಯಿಡು ಬರು ಅವು ಬಂಜಿಡಿತ್ತಿನ ಅದೇ ಬಾಯಿಗೆ ಬರ್ಪುನಿ ಅವು ಎನ್ನಂಚಿನ ಸಪುರದ ಕುಲೊತ್ತುಂಡ ಬಂಜಿಡಿತ್ತಿನ ಬಾಯಿಗೆ ಬರ್ಪುನಿ ನಿನ್ನಂಚಿನ ಕುಲೊತ್ತಿಯರ್ನ ತಿಗಲೆಡಿತ್ತಿನಲ್ಲ ಬಾಯಿಗೆ ಬರ್ಪುನಿ ಮರ್ಲೇರಿಗು ಅಂತೂ ಯಾನ ಚೆಕಪ್ ಮಲ್ಪೆ ಕೈಯಲಕ್ಕ ಚೌಲಿ ಏರ್ದನು ಇಂದು ಪೋತುಂಡು ಚೌಲಿ ಏರರೆ ಮೀನು ಫ್ರಿಜ್ ಇಡಿತ್ತುಂಡು ಎಂದು ನಿನ್ನ ಕೈಯ ಇದು ಮೀನು ಭೂತಾಯತ ಗಿರಗಿಂಚ ಗೊತ್ತಾಂಡು ಕುಮೆದಿನ ನಾದೊಂದುಂಡು ಕೈ ಆಂಡಲ ಮಲ್ಲತ್ತು ಬಾರಿ ಮೆದು ಅದು ಖುಷಿಯ ಪೂಜಾರಿ ನೀನ್ ಚಡೆಗೆ ಬೆಚ್ಚೇರ್ನಿ ಈ ಹುಷಾರುಲ್ಲ ಎಂಗ್ಲು ಇತ್ತೆ ಎಲ್ಲಿಯ ಕಲಾವಿದರು ನಲ ಎಂಕ್ಲಿತ ಕಲ್ತೊಂದುಲ್ಲ ಆತ್ರಿ ಕಲ್ತಿನಕಲ್ನ ಎದುರು ಎಂಗ್ಲಿತ ಬರೋಂದಿಲ್ಲ
ಬಟ್ ಎಂಚ ಪರ್ಫಾರ್ಮೆನ್ಸ್ ಕೊರ್ಪಂದು ಎಂಕ್ಲೆಗ್ ನಲ್ಲ ಗೊತ್ತಿಜ್ಜಿ ಫೈನಲ್ಡ್ ಎಂಕ್ಲ ಈತನೇಟ ಮಂತಿನ ದಾಲ ತಪ್ಪಿತ್ತಂದಾಂಡ ನಿಕ್ಲು ಮಾಪ್ ಮಂತದ್ದು ಎಂಕ್ಲೆಗ್ ನನಾತ್ ಸಪೋರ್ಟ್ ಮನ್ಪೊಡು ಯಾನಕ್ಕೆ ಏನಂದಿಲ್ಲ ಮೊಕ್ಕಲ್ನ ಕೆಲವೊಂದು ಕಾನ್ಸೆಪ್ಟ್ಸ್ ನಾಗ there was some things ಅದನ್ನ ಮಿಸ್ಸಿಂಗ್ ಅಂತ ಆವೊಂದಿತ್ತು ಬಟ್ ದೇ ಎಫರ್ಟ್ ವಾಸ್ ವೆರಿ ಹೈ ಮೊಕ್ಕಲ್ನ ಎಫರ್ಟ್ ಮಸ್ತ್ ಇತ್ತಂಡು ಮಲ್ಲ ಮಲ್ಲ ಪಿಲಿಕ್ಲ ನಡುಟು ಕಲಾಂಜಲಿ ಪನ್ಪುನ ಒಂಜಿ ಎಲಿನ್ ಬುಡ್ಲೆಗ್ ಆದಿತ್ತಂಡು ಈ ಸರ್ತಿ ಎಂಕೊಂಜಿ ಹೋಪ್ಸ್ ದಾದ ಪಂಡ ಒಂಜಿ ಭರವಸೆ ದಾದ ಪಂಡ ಈ ಎಲಿಕುಲ್ಲ ಪಿಲಿಕ್ಲೇನು ಚೂರಂಡ ಒಂಜಿ ಒಂತಾಂಡಲ ಪೋಡಿಗಟ್ಟವೇರು ಪನ್ಪುನಂಚಿನ ನಂಬಿಕೆ ಎಂಕು ಉಂಡು ಇದ ಮುಟ್ಟ ಎನ್ನ ಪಾಸ್ಪೋರ್ಟ್ ಸ್ಲ್ಯಾಬ್ಸ್ ಆದ ಏತೋ ವರ್ಷ ಅಂಡು ಇನಿ ಈ ಮಲ್ಲಿಗದೊಟ್ಟಿಗೆ ಈ ನಾರ್ಲ ದೇವರನ ಪಾದ ಸೇರು ನಂಚಿನ ಪೊರ್ತು ಬರ್ತದುಂಡು ಈ ಜವನೆರ್ದ ಹತ್ರ ಎನ್ನ ಪಾಸ್ಪೋರ್ಟ್ ಲ್ಯಾಬ್ಸ್ ಆದ ಏತೋ ವರ್ಷ ಆದಿತ್ತು ಬಟ್ ಈ ಜವನೇರು ವಿದೌಟ್ ಪಾಸ್ಪೋರ್ಟ್ ನಾನು ಈ ನಮ್ಮ ಟಿ ವಿದ ಮುಖಾಂತರ ಗಲ್ಫ್ ದುಬೈ ಪ್ರತಿಯೊರ್ನ ಇಲ್ಲ ಬಾಕಿ ಲಗಲ ಮುಟ್ಟಾಯರು ನೆಕ್ ಈ ಕಲಾಂಜಲಿಗೆ ಯಾನು ಎನ್ನ ಸೋಲ್ಮೇಲೆ ಸಂದಾವ ಕಾಲೇಜ್ ಮಾತೇರ್ಲ ಸಪೋರ್ಟ್ ಮಲ್ತು ಅಂತೇರು ಏರ್ಲ ಕೈತಲ್ ಬತ್ತು ಪಾತೆರಂದಿನ ಕುಲ್ಲ ಒಂಜಿ ಕೈತಲ್ ಬತ್ತದು ಸೂರಜ್ ಅಂಚ ಇಂಚ ಅಂದು ಪಾತೆರ ಶುರು ಮಾಡ್ತೇರು ಅವು ಪೂರ ಕೇರ್ನಾಗ ಮಸ್ತ್ ಖುಷಿ ಹೊಂದಿತ್ತಂಡು ಅಭಿನಯ ಪಂಡ ಎಂಕ್ ಇಂಟ್ರೆಸ್ಟ್ ಇತ್ತಂಡು ಆಂಡ ಯಾನ್ ಯಕ್ಷಗಾನಡು ಪಾಟ್ ಮಲ್ತಿದ್ದೆ ಎಲ್ಲೆಲ್ಲ ಆಂಡ್ಲ ಎಂಕಿ ರಂಗಭೂಮಿಡ್ ಎಂಕ್ ದಾಲ ಟಚ್ ಇಜ್ಜಾನ್ ಆತ್ನ ಆ ಪೊರ್ತುಡು ಎಂಕ್ ಜೆ.ಪಿ. ತುಮಿನಾಡ್ ತಿಕ್ಕೇರಿ ಜೆ.ಪಿ. ತುಮಿನಾಡ್ ಎನ್ನನ್ನು ಒರಿಯ ಕಲಾವಿದ ಎಂಚ ಬೋಡು ಒರಿಯ ಕಲಾವಿದಗ್ ವಾ ಗುಣ ಬೋಡು ಪಂದು ಎಂಕ್ ಮಸ್ತ್ ತೆರಿಪಾದು ಕೊರ್ತಿನಾರು ಜೆ.ಪಿ. ತುಮಿನಾಡ್ ಅಂಚನೆ ದುಂಬು ಬಾತ್ ಎಂಕ್ ಮಸ್ತ್ ಇತ್ತೆ ಮಸ್ತ್ ಜನಕಲ್ನ ಗುರ್ತಾಂಡು ಧರ್ಮಣ್ಣೆ ಅನಿಲ್ ಪುರನ ಪರಿಚಯ ಅದು ಅಕ್ಲು ಮಸ್ತ್ ಏನನ್ನು ತಿದ್ದುದೇರಿ ಇತ್ತ ಒಂಜಿ ಕಲಾವಿದನ ಮಟ್ಟಿಗೆ ಏನನ್ನು ಒಂಜಿ ಕೊನೊಂದುಲ್ಲೆ ಎಂಕ್ಲು ಇತ್ತ ಕಿರಣ್ ತೀರ್ಪೊನೆ ದುಂಬು ಕೆಲವು ಪೇಪರ್ ಲೆಕ್ಕ ಪೂರ ಸೈನ್ ಮಾಡ್ತೇರಿ ಅಂಚೆ ಇತ್ತೆ ಕಿರಣ್ ಪುನಃ ನಮ್ಮ ಕೊನಪ ಪುನಃ ಎಂಕ್ಲೆ ಕೊನಪ ಅತ್ತು ಎಂಕ್ಲೆ ಕೊನಪ ಅಂದ ಬರ್ಚಿ ಅಪ್ಪಣ ನಿಕ್ಕುಲು ಕೊನೊಂಡ ನಿಕ್ಕುಲೆ ಪಿಂಡ ಬಿಡ್ಪಾರ ಬಂದ ಪುನಃ ಕೊನೋದು ಎಂಕ್ಲೆ ಒಂಚೂರು ಬೇಲೆ ಉಂಡು ಪುನಟದಾದ ಬೇಲೆ ಪುನಃ ಕೊನೋದು ಪೋಸ್ಟ್ ಮಾರ್ಟಮ್ ಮಲ್ಪರ್ಜ ಅದೇ ಪೋಸ್ಟ್ ಮಾರ್ಟಮ್ ಮಲ್ಪರ್ಜ ಪೋಸ್ಟ್ ಮಾರ್ಟಮ್ ಮಾಡೋದಾದ ಗೊತ್ತುಂಡ ಅವೇ ಯಾನು ಮಟನ್ದ ಕೆಲವು ಐಟಮ್ ತಿಂತೆ ಮಟನ್ ಸುಕ್ಕ ಮಟನ್ ಚಿಲ್ಲಿ ಮಟನ್ ತಂದೂರಿ ಪೂರ ತಿಂತೆ ಈ ಪೋಸ್ಟ್ ಮಟನ್ ತಿಂತಿಜ್ಜಿ ಹೆಂಗೊತ್ತಾಂಡು ಪೋಸ್ಟ್ ಮಟನ್ ಪಂಡದಾದಂದು ಹೆಂಗೊತ್ತಾಂಡು ಮಟನ್ ರೋಸ್ಟ್ ಮಲ್ತದು ಪೋಸ್ಟ್ ಕಡಪುಡ್ಡನೆ ಪೋಸ್ಟ್ ಮಟನ್ ಪೋಸ್ಟ್ ಮಾರ್ಟಮ್ ಮಾಡ ಎಂಕ್ಲು ಪುನಃ ಕೊನೋದು ಒಂಜಿ 2 ಗಂಟೆದ ಬೇಲೆ ಆಯ್ತು ಬೊಕ್ಕ ನಿಕ್ಲೆ ವಾಪಸ್ ಕಡಪುಡುವ ಪುನಃ ಪೋಸ್ಟ್ ಕಡಪುಡ್ಡ 2 ಗಂಟೆ ಇದೆ ಎತ್ತುಂಡ ಅವು ಇಡೆ ಎತ್ತಿನಾಗ ಮೂಜಿ ದಿನ ಅಪ್ಪ ಪುನಃ ಕುರಿ ಉಜ ಈ ಸ್ಪೀಡ್ ಪೋಸ್ಟ್ ಕಡಪುಡ್ಲೆ ಅಂಚತ್ತಿ ಪೋಸ್ಟ್ ಮಾರ್ಟಮ್ ಪಂಡ ಪುನಃ ತಿಗಿತ್ತದು ಐತಿತ್ತು ಪುನಃ ದಾಯ ತಿಗು ಪುನು ದಾಲ ದಾನ ಮಲ್ ದಾನ ಮಲ್ತಿದೇರಿ ಲಂಗದಾನ ಮಲ್ತಿದೇರಿ ಲಂಗದಾನ ಮಲ್ತಿದೇರ ಅಂಚ ಪುನಃ ಕೊನೋದು ತಿಗಿತ್ತದು ಐತಿತ್ತು ಹಾರ್ಟ್ ಕಿಡ್ನಿ ಬೇತದು ನಮ್ಮ ಹಾಸ್ಪಿಟಲ್ ದೀಪ ಇತ್ತನಿಗಳು ಕೊನೋದು ಪುನಃ ತಿಗುತ್ತದು ಆಯ್ತ ಉಲೈ ಕೈ ಪಾಡ್ದ ಐತ ಕಪ್ಪಟ್ಟೆನು ಹೋಯ್ತದು ಆಯ್ತ ಕಣ್ಣು ಪೀತದು ಆಯ್ತ ಲಿವರ್ನ ಕಿಡ್ನಿ ಏರಿಯಾಗೆ ದಾನ ಮಲ್ಪುನಾನೇ ಪೋಸ್ಟ್ ಮಾರ್ಟಮ್ ಏರಿಯೇ ಪುನ ಈ ಜನ ಏನನ್ನು ವಿಜ್ಞಾನಿ ಮನ್ಪುವ 1 ಕೋಟಿ ತೆತ್ತು ಅಂದು ಈತನೇಟ ಮಂಗ ಹೋಲಾಗತ್ತಾಯಿ ಎಂಕ್ ನಲ ವಿಜ್ಞಾನಿ ಆಪು ನಲ ಬರ್ಚಿ ಇರ್ನ 1 ಕೋಟಿಲ ಬರ್ಚಿ ಸಾಲ ಬರ್ಚಿ ಧರ್ಮಣ್ಣ ಓ ಗೋಣಿತಿ ಬಾಲ್ದಿ ಉಂಡು ಆವೆ ನನ್ನ ಓಲ ಬರ್ಚಿ ಮೂಲು ಪುನಲಾಕದು ಸರ್ತ ಉಂಟು ಎಂಕ್ ಬಲೆ ತಲಿಪಲೆಡ್ ಬೇತೆ ರೋಲ್ ಕೊಡ್ತೀರಿ ಅವಲ ಎಂಕ್ ಸ್ಪೆಷಲ್ ಆದ ಒಂಜಿ ರೋಲ್ ಕೊಡ್ತೇವೆ ದಯಪಂಡ ಯಾನ್ ಫಸ್ಟ್ ರೌಂಡ್ ಒಂಜಿ ಇನ್ಸೂರೆನ್ಸ್ ಆಫೀಸರ್ ಅದು ಪಾರ್ಟ್ ಮಲ್ತೆ ಐದು ಬೊಕ್ಕದ ಇಟ್ಟು ಒಂಜಿ ಬಡ್ಡಿದಾಯದ್ದು ಪಾರ್ಟ್ ಮಲ್ತನೆ ಇಟ್ಟು ಅವಲ ಒಂಜಿ ಸ್ಪೆಷಲ್ ಇತ್ತು ಐಟ್ಲ ಟಿ ವಿಡು ಬತ್ತಿನೆಡ್ದು ಬೊಕ್ಕ ಮನದನಿ ಎಂಕ್ ಯಾನು ಸಾದಿಟ್ಟು ಪೋನಾಗ ಇಚ್ಚ ಎಂಕ್ಲನ ಫ್ರೆಂಡ್ಸ್ ನಕ್ಲು ಪೂರ ಏನನ್ನು ತೂದು ಪನ ಇತ್ತೀರಿ ನಿನ್ನ ರೋಲು ಇಂಚ ಮನ ಇತ್ತೀರಿ ಅಪ್ಪಾಗ ಯಾನು ತೂಪು ಮಾತೆಲ್ಲ ತೂತಿರತ್ತೆ ನನ್ನ ಮಾತೆಲ್ಲ ಪಂಡ 10 ಜನ ನನ್ನ ಗುರ್ತ ಬರ್ತಿದ್ದೀರಿ ಅಂದ ಅವು ನಮ್ಮ ಟಿ ವಿದ ಈ ಒಂಜಿ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಮಾಡಿದ್ವಿ ಯಾನು ಆತೊಂಜಿ ಕಾರಣ ಅಂದ ಎಂಕ್ ಮಸ್ತ್ ಖುಷಿ ಒಂದು ನಮ್ಮ ಏರೇರೇನು ಮಂಗೆ ಮಲ್ತಾರ ಪೋಯಿನಿ ಏಸಬಾರ್ದು ಆಯೆ ನಮ್ಮನೇ ಮಂಗೆ ಮಲ್ತಿರ್ತ ನನ್ನ ದಾದ ಮಲ್ಪುನ್ ಮಾರ ಸಾಲ ದಕ್ಲಿಕ್ಕೆ ಕಾಸು ಹೊಲ್ತು ಕೊರ್ಪುನ್ ಮಾರ ನಮ್ಮ ವಾ ಬಿಸ್ನೆಸ್ ಮಾಡುನು ಮಾರ ದಾದ ಮಲ್ಪುನಿತ್ತೆ ಈ ಒಂದು ಬರ್ರಿ ನಮ್ಮ ನನ್ನ ಕಾಸು ಮಲ್ಪು ಇಂದ ಪಿರೌಡು ಕುಟ್ಟಿ ಅಂಡ ಜಾಗ್ರತೆ ಯಾವ ಕುಟ್ಟದ ಮಾರ ಪಿರೌಡು ಚುಡ್ತೂಲಾಗೆ ಗಿರಕ್ಯ
ಬಲನ್ನದ ಅತ್ತ ಮ ರೇಖಡ ಪೋಂಡು ಪಾತೆರ್ನಗ ಸ್ವರ ಆತು ತೋರೈತು ನಿತ್ಯದನೆ ಕಾಸಂಡು ಏನು ಬೇತಗಳ ಇರ್ನ ಸ್ವರ ಕೇಂದ್ರದಿಂಕುಲು ಫೋನ್ ದೆ ಪೂಜಾರ ಅಂದು ಬೇತಗಳ ಪಾತೆರ್ ಅತ್ತೆ ಫೋನ್ ದೆತ್ತಿ ಬಕ್ಕನೆ ತೀರ್ನ ಸ್ವರ ಕೇಂದ್ರ ಏ ಎಂಕುಲಿನ ಮುಟ್ಟೇರೆಲ್ಲ ಮಂಗೆ ಮಲ್ತೀಜ ಏರೇನು ಇರೇನು ಮಂಗೆ ಮಲ್ಪೋಡ ಈ ರೀಜಿನಲ್ಲ ಮಂಗೆನೆ ಕಾಸು ಕೊರ್ಕ ಕಾಸಿನ ಬರ್ಪಿಯವರ ಕೊರ್ಪೆ ಇದೆ 5 ಮೀರದು ಒಂದು ಹೆಲ್ಪ್ ಆಡು ಒಂಜಿ ದಾಲ ತಿಕ್ವ ಎಂಕಿರ್ನ ಮುಕ್ಕಾಲು ಬರ್ಚಿ 300 ರೂಪಾಯಿ ಬೋಡು ಲಲಿತ ಕಲ ತಕ್ಲೆ ಬಾಡಿಗೆ ಕೊರ್ರೆ ಎಂಕುಲು ಬಲೆ ತೆಲಿಪಾಲೆಗೆ ಬೈದಿನಿ ಫೈನಲ್ ಮುಟ್ಟ ಬರೋಡು ಫೈನಲ್ ಮುಟ್ಟ ಬತ್ತದು ಗೆಂದೋಡು ಅಂಡ ಕಾಸು ನತ್ತು ನಿಖಲ ಪ್ರೀತಿ ವಿಶ್ವಾಸನು ನಿಖಲ ಆಶೀರ್ವಾದ ಎಂಕಲಿಗೆ ಏಪಲ ಉಪ್ಪಡು ಅನ್ನೋದಕ್ಕೆ ಏನಂದಲ್ಲ ನಾನು ಕಡೆಗೆ ಬಂದು ಪುನೀತೆ ನಮ್ಮ ಟೀಮರ್ದು ದಾದ ಕ್ರೆಡಿಟ್ ಪೋಂಡಲ್ಲ ಅವು ಭೂತನಾಥೇಶ್ವರ ಟ್ರಸ್ಟ್ದ ಕ್ಲೇಗ್ ಬಕ ನಮ್ಮ ಟಿವಿ ದಕ್ಲೆಗ್ ಬಲಿತೆಲಿಪಲೆ ಸ್ಟೇಜ್ ಪಿರೋ ಬೆಂತಿನ ಕ್ಲೇಗ್ ಬಕ ಎದುರುಕೊಲ್ದಿನ ಕಲಾಭಿಮಾನಿಲೆಗ್ ನಮಕೊಂಜಿ ಕ್ಲಾಪ್ ವಿಸಿಲ್ ಕೊಡ್ದು ಸಪೋರ್ಟ್ ಮಲ್ದಾರ್ ನಿಕಲು ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ದಾದನ ಮಾರ ಈ ಪರ್ಲಕ್ಕಿ ನಮ್ಮನೆ ವ್ಯಾಸ ಕಟ್ಟಿದೆ ಎಂಚ ಈ ಬಿಸಿನೆಸ್ ನಮ್ಮ ಮಿತ್ತು ಪೂರಾನ ಖಂಡಿತ ನಮ್ಮ ಬಿಸ್ನೆಸ್ ಮಿತ್ತು ಬೋರ್ನು ಮುಂಜಾನೆ ಮಿತ್ತು ಬೂಟಿಂದಾಂಡ ಅಲಕ್ಕ ತಿರ್ತು ಬೋರ್ನು ಆಂಡಲಿಂಗ್ ದಾದನ ಬೋಡಿಗೆ ಒಂದುಂಡು ಮಾರ ನಿಕ್ಕು ಬೋಡಿಗೆ ದಾಂಡ ಅಮ್ಮೇರು ಪೊಲೀಸ್ ಎಂದು ಬಂತ್ಪ ಮಲ್ಲ ಬೋಡಿಗೆ ಹೂವೆ ಮಾರ ದಾದಾ ದುಂಬಮ್ಮೇರು ಏರೇರೇನು ಚಟಿಡು ಅಂತ ಅಂತೇಳಿ ಈ ಸತ್ಯ ನಾನೇ ಉಂತವೆ ರಾಸು ಬೋಡಿ ಹಚ್ಚಿ ಯಾನುಲ್ಲ ದಮ್ಮೆ ಇತ್ತೆ ಈ ಕಾಲೋಡು ಏತ್ ಜನ ಈ ಬಿಸ್ನೆಸ್ ಮಲ್ತು ಇಂಚಿನ ವೇಷ ಪಾಡ್ದು ಕಾಸು ಮಲ್ತೊಂದುಲ್ಲೇರು ಗೊತ್ತುಂಡ ನನಗೆ ಗೊತ್ತಿಜ ನಮ್ಮೊಂದು ಏತು ಜನಟ ಸಾಲೋಡುಲ್ಲ ಏತೊಂದು ಬಿಸ್ನೆಸ್ ಮಲ್ತದ ಕೋಡೆ ಅವತ್ತಂದ್ರೆ ನಮ್ಮ ಐಸ್ ಕ್ಯಾಂಡಿದ ಬೇರೆ ಮಲ್ತದ ಐಟಲ್ ಅಲಕ್ಕ ಲಾಸ್ ಆತದು ನಮ್ಮ ಸಾಲ ಸಂದೋಡಂಡ ನಮ್ಮ ಈ ಬಿಸ್ನೆಸ್ ಮಲ್ಪೋಡೆ ಈ ಪಂಪ ಮಾರ ಮಲ್ಪೋಡಂದು ಊರು ಗೊತ್ತ ನಾನು ಬಲ್ಲು ಪಾಡ್ದು ಸೈಯೋಡೆ ವಿಜಯ ಇತ್ತೆಲ್ಲ ಪ್ರಯಾಣ ಸೈಪುರ ಮಾಡ್ತೀರಿ ನಿನ್ನ ಸೈಪುರ ಪ್ರಯಾಣ ಸೈಯರ ಬಿಡ ಯಾರು ಈ ಅಣ್ಣ ಚಟ್ಟಿ ಯಾರು ಚಟ್ಟಿ ಬಾರ್ದನಕ್ಕೆ ಏನಿನ ಹತ್ತು ಮಾರ ಈ ಅಣ್ಣ ಆಟತ್ತು ಈ ಅಣ್ಣ ಕುಚಿಕುಂಬೆ ಕುಚಿಕು ಬಿರಣ್ಣ ಚಟ್ಟಿ ದೋಸ್ತಿ ಎನ್ನ ಚಟ್ಟಿ ಆಯರಾಪುಡು ಆಡ ಒಂಜೆಟ್ರ ಅಡ್ಡಾಪುಡು ಒಂದು ಇತ್ತೆ ಪೂರಂದು ಮಾರ ನಮ್ಮ ಬಿಸ್ನೆಸ್ ಗಿಂತ ಪುದರಿಜ್ಜ ಯಾರಿಡೀ ಕೋಡೆ ರಾತ್ರಿ ಇನಿ ಪುಲ್ಯ ಮುಟ್ಟ 5 ಗಂಟೆ ಯೋಚನೆ ಮಾಡ್ತದ ಒಂಜಿ ಪುದರ್ದಿದ್ದೆ ಅಬ್ಬಾ ಎಂಚಿನ ಮಾರಾಯ ಎಂಚಿನ ತಲೆ ತಮ್ದು ಎರ್ಮೆ ಅರೆದಿಲೆ ಕಾಣು ಬಲೆ ತೆಲಿಪಲೆ ಸೀಸನ್ 3 ಕಲಾಂಜಲಿ ಟೀಮ್ ಬಂದಾಗ ಫಸ್ಟ್ ಸೆಕೆಂಡ್ ಬೊಕ ಥರ್ಡ್ ದಾದ ಎಲ್ಲಿ ನೆಗೆಟಿವ್ಸ್ ಇತ್ತಂಡ ಅವೇನು ಆಯ್ನಾತ್ ಟ್ರಿಮ್ ಮತ್ತೊಂದು ಡಿಟೆಕ್ಟ್ ಮಲ್ತದು ಹೊಸತ್ ಕಾನ್ಸೆಪ್ಟ್ ಸ್ಪೆಷಲಿ ಪ್ರೆಸೆಂಟ್ ಐಟಮ್ಸನ್ನು ಪತ್ತೊಂದು ದಾದ ಜೋಕ್ಸ್ ಮಲ್ಪೊಲ್ಯ ಪಂಚ್ ಹಾಕೋಲ್ಯ ಅವೇನು ಪತ್ತೊಂದು ಒಂಜಿ ಕಾನ್ಸೆಪ್ಟ್ ಮಲ್ಪರ ಟ್ರೈ ಮಲ್ತೆ ಏನು ಒರಿಯನ ಎಫರ್ಟ್ ಆಯ್ತು ಮಾತ್ರ ಟೀಮ್ ದಕ್ಕಲು ಸೇರಿದು ಸ್ಪೆಷಲಿ JP ನೆಕ್ ಡೈರೆಕ್ಷನ್ ಮಲ್ದಾರೆ ಒಂಜಿ ಸ್ಕ್ರಿಪ್ಟ್ ಆತು ಐತೊಟ್ಟಿಗೆ ಡೈರೆಕ್ಷನ್ ಇಂಚ ಮಲ್ತಂಡನೆ ಪಂಚ ಆಪುಣು ಬಂದ್ಪುನಂಚಿನ ಪಾತೆರನ್ನು JP ಸರ್ ಕೊರಿಯರ್ ಸೊ ఆయన ಅವರಿಗೆ ಮಸ್ತ್ ಥ್ಯಾಂಕ್ಸ್ ಕೊರಪ ಕಲಾಂಜಲಿ ಹೊಸ ತಂಡ ಆಂಡಲ ಫೈನಲ್ಗೆ ಎತ್ತಿದ್ದೀರಿ ಅವು ಮಲ್ಲ ವಿಷಯತೆ ದಯಪಲ್ನೆ ಅವು ಅಕ್ಕಲ್ಡು ಒಪ್ಪುನಂಚಿಂದ ಕಲಾ ಚಾತುರ್ಯ ಅಕ್ಕಲು ಮಸ್ತ್ ಎಂಕ್ಲಿಗೆ ಆರು ಪಂದು ಕೊಡ್ತೀರಿ ಮೇರು ಪಂದು ಕೊಡ್ತೀರಿ ದಾದ ಪಂಡಲ್ಲ ಅಕ್ಕಲು ವೇದಿಕೆದ ಮಿತ್ತು ಬತ್ತದ ಮನ್ಪುನಂಚಿಂದ ಒಂದು ಆ್ಯಕ್ಟ್ ಅಕ್ಲಿಗೆ ಐತ ಮಿತ್ತು ಭಕ್ತಿಂದು ಐಗೋಸ್ಕರ ಅಕ್ಲಿ ಫೈನಲ್ ಮುಟ್ಟೈತಿದ್ದೀರಿ ಅಕ್ಲ ಮಾತಾ ಆ್ಯಕ್ಟಲ್ಲಿ ನಿಖಲ್ ತೂತಾರು ಮಸ್ತ್ ಎಡ್ಡೆ ಮನ್ಪೇರು ಆ ಭಯ ಭಕ್ತಿ ಅಕ್ಲ ಡೆತ್ತಿನಡ್ದವ್ರು ಅಕ್ಲಿ ಈ ಸ್ಥಾನಾಗ ಮುಟ್ಟೈತಿದ್ದೀರಿ ಅಂಚನೆ ಕಲಾಂಜಲಿ ಪನ್ಪುನ ಒಂಜಿ ಟೀಮ್ ಎಂಚ ಬಿಟ್ಟು ಬಂಡ ಜಗದೀಶ್ ಮಾಡಿವಾಲ್ ಪನ್ಪುನ ಒಂಜನ ಎಂಕಲ್ ನಾನು ಎನ್ನ ಫ್ರೆಂಡ್ ಅರ್ನ ಮಸ್ತ್ ಒಂಜಿ ಕನ ಒಂಜಿ ಆರ್ಟಿಸ್ಟ್ನಾಗ್ಲಿ ಹೆಂಗೆ ಕನೋಡು ಬಲೆ ತೆಲಿಪೆಲೆ ಒಂಜಿ ಎಡ್ಡೆ ಟೀಮ್ ಕನೋಡು ಅವ್ರು ನಿಜವಾದ ಎದುರು ಬರೋಂದಿಜ್ಜೇರು ಅನ್ನ ಮುಕ್ಲೇನು ಪಿರೋಡ್ದು ನೂಕೊಂದುಲೇರು ಮನ್ಪುಲೆ ಎಡ್ಡೆ ಮನ್ಪುಲೆ ಮಿತ್ತು ಬರೋಡು ನಮ್ಮ ತಂಡ ಅಂಚ ಆವಡು ಇಂಚ ಆವಡು ಬಂದು ಅರ್ನ ಆ ಕನಸು ಒಂಜಿ ನಿಜ ಅಪನಂಚಿಂದ ಗಳಿಗೆಂದು ಫೈನಲ್ಗೆ ಎತ್ತಿದ್ದೀರಿ ಫೈನಲ್ಗೆ ಮಾತ್ರ ನಿಖಲ್ನ ವೀಕ್ಷಕರನ್ನ ಒಂದು ಸಪೋರ್ಟು ಬೆಂಬಲ ಹಾರೈಕೆ ಅಕ್ಲೆಗೊಪ್ಪಾಡು ಆಲ್ ದಿ ಬೆಸ್ಟ್ ಕಲಾಂಜಲಿ ಕಟ್ಟಪೆದಾಯ ಬಾಬಲಿನಿಗೆರ್ನಿ ನಿಗ್ಲೇಗ ಒಂಜಿ ವಿಷಯ ಇತ್ತು ನನ್ನ ಬೇತ ವಿಷಯದಾಲಜ್ಜೆ ಒಂಜಿ ಬರ್ಚಂದ ವಿಷಯ ಬರ್ತದೆ 24 ಗಂಟೆ ಅವೇನ ತೋಜಾರತ ಬ್ರೇಕಿಂಗ್ ನ್ಯೂಸ್ ಮಾಡಿದ ಬ್ರೇಕಿಂಗ್ ಅಂದ ನ್ಯೂಸ್
ಐತ ಬದಲು ಒಂಜಿ ಎಡ್ಡೆ ನ್ಯೂಸ್ ತೋಜಲಿ ನಮ್ಮ ದೇಶದ ಗಡಿಗಾಪನ ಏತೋ ಜನ ಯೋಧರು ನಮ್ಮ ದೇಶಕ್ಕೆ ಬೋಡಾದು ನಮ್ಮ ದೇಶದ ರಕ್ಷಣೆ ಮನ್ಪರ ಬೋಡಾದು ಏತೋ ಜನ ಸೈನಿಕರಗಳ ಪ್ರಾಣವನ್ನು ತ್ಯಾಗ ಮಾಡ್ತಿದ್ದೇರು ಆಗಲ್ಲ ಕೈಕಾರನ ಕಲೆ ಅಂದೇರು ಅಂಚಿನ ಕೈಕಾರ ಕಲೆ ಅಂದಿನ ಒಂಜಿ ವ್ಯಕ್ತಿನ ಸ್ಟುಡಿಯೋಗಳೆದ್ದು ನಿಕಲ ಆಕಲ ಬೇನ ಬೇಜಾರಿಂಜಿ ನಾನು ಜನಕಲೆ ತೆರಿಪಾಲೆ ಅಪ್ಪಾಗ ನಿಕಲ ಟಿವಿ ರೈಟ್ಸ್ ಉತ್ತುಂಗದ ಶಿಖರ ಏರು ಅವೇನು ಗುರ್ತು ಬರ್ಚಾನ್ನ ಬಾತೇರುವರು ಇರ್ನ ಇಂಚಿನ ಸೆಲ್ಯೂಟ್ ಇತ್ತಂಡಲ್ಲ ಎಂಕ್ಲೆಗಿಜ್ಜ ಇರ್ನ ಇಕ್ಲೆಗಿಜ್ಜೆ ಇಜ್ಜಿ ಎನ್ನ ಇಂಚಿನ ಸೆಲ್ಯೂಟ್ ಇತ್ತಂಡ ದೇಶ ಕಾಪನ ಯೋಧರಿಗೆ ಬೋಲೋ ಭಾರತ್ ಮಾತಾ ಕಿ ಜೈ ಭಾರತೀಯ ಸೇನಾ ಕಿ ಜೈ ಅತ ಎಂಕುಲಿ ಅತ್ತೆ ನಿಕಲಿ ಈತಿ ಎಟ್ಟೆ ಬೇಲನ ಮನ್ಪರ್ ನಾಂಡ ಯಾನಿ ಇನಿಯೇ ಎನ್ನ ಪಕ್ಷಕ್ಕೆ ರಾಜೀನಾಮೆ ಕೊಡ್ತೇನೆ ಇನಿಯೇ ಎನ್ನ ಪಕ್ಷಕ್ಕೆ ರಾಜೀನಾಮೆ ಕೊಡ್ತೇನೆ ಒಂದು ನಿಮಿಷ ಹಲೋ ಬಾಬು ನಮ್ಮೆ ನಾನು ಅಭಿಪಾತಿರ್ನು ದಾಳಿ ಗೊತ್ತುಂಟ ಬ್ರೇಕಿಂಗ್ ನ್ಯೂಸ್ ಇತ್ತೇನೆ ಬಿಡು ನಮ್ಮ ಚಾನಲ್ಗೆ ಫಸ್ಟ್ ದಿಕ್ಕಿನಿ ಇಂದು ಆಡಳಿತ ಪಕ್ಷದ ಸೀತಾರಾಮಯ್ಯರು ರಾಜೀನಾಮೆ ಕೊರೋದು ಅತ್ ಬೇಗ ನ್ಯೂಸ್ ಹೋದಂಡ ಎಂಗ್ಲಂಚೇನೆ ಬ್ರೇಕಿಂಗ್ ನ್ಯೂಸ್ ಒಂದು ನಿಮಿಷ ಹಲೋ ಅಂದಣ್ಣ ಯಾರು ಬರ್ತೀರಿ ನೀ ಅಂದ ಯಾನೆಲ್ಲನೇ ಬರ್ಬೇನಿ ಹೌದಿತ್ತ ದಾದಿ ನಿನ್ನ ಬಾಬುಗೂ ಕುಡೊಂಜಿ ಫೋನ್ ಮನ್ಬು ಹೇಗೆ ಸರ್ ಕುಡೊಂಜಿ ಮಲ್ಲ ಬ್ರೇಕಿಂಗ್ ನ್ಯೂಸ್ ಅಂದ ದಾದಾ ಸೀತಾರಾಮಯ್ಯ ವಿರೋಧ ಪಕ್ಷಕ್ಕೆ ಸೇರಿ ಇಲ್ಲಡು ಜಪ್ಪರೆ ಸರಿಕಟ್ಟು ಎಂಕ್ಲೆಗ್ ಪಜೆ ಜಡಲ ಮಲ್ಲೆಜಿ ಬಟ್ ಈ ಭೂತನಾಥೇಶ್ವರ ಬೊಕ್ಕ ನಮ್ಮ ಟಿವಿ ಈತ್ ಮಲ್ಲ ಮಂಚ ರಂಗ ಮಂಚನು ಎಂಕ್ಲೆಗ್ ಒದಗಿಸೋದು ಕೊರ್ತುಂಡು ನೆಕ್ ಯಾನ ಸೊಲ್ಮೆಲ್ ಕುಡವರ ಸಂದ ಒಂದು ಲಂಚನೆ ಕಲಾಂಜಲಿ ಟೀಮ್ಗೆ ಎನ್ನ ಉಡಲ್ ದಿಂಜಿ ಹೃತ್ಪೂರ್ವಕ ವಿಶಸ್ ಪನೊಂದುಲ್ಲೆ ಬಲೆ ತಲಿಪಾಲೆದ ಈ ಮೂಜಿ ರೌಂಡ್ಲ ಎಂಕ್ ಸ್ಪೆಷಲ್ ರೋಲ್ ಕೊಡ್ತೇರು ನನ್ನ ನೆಕ್ಸ್ಟ್ ಬರ್ಪನ ಫೈನಲ್ ಎಂಕೊಂಜಿ ಸ್ಪೆಷಲ್ ರೋಲ್ ಕೊಡ್ತೇರು ಐಟ್ಯಾನ್ ಬರೋದಿಲ್ಲ ಎಂಕ್ಲಿಗೆ ಮಾತಿರಗಲ್ಲ ಎಂಕ್ಲಿನ ಟೀಮ್ಗೂ ನಿಕ್ಲು ಮಾತು ಸಪೋರ್ಟ್ ಮಲ್ಪಡ್ಕೊಂಡದು ಯಾನಕೇನೊಂದಿಲ್ಲ. ನಮಸ್ತೆ ಮಾತಾಡ್ ತುಳುನಾಡು ಬಂದವರಿಗೆ ಎನ್ನ ಉಡಲ್ ದಿಂಜಿನ ಸೋಲ್ ಮೇಲೆ ಭೂತನಾಥೇಶ್ವರ ಪಾದ ಮೇಲೆ ಒಂದಂತಂದು ಕಳಂಜಲಿ ಆರ್ಟ್ಸ್ ಮಂಜೇಶ್ವರ ಮುಗುಲ್ನ ಬಗ್ಗೆ ಒಂದು ರೆಡ್ ಪಾತ್ರ ಪಾಲನೊಂದಿಲ್ಲ ಈ ಬಲೆ ತೆಲಿಪಾಲ್ ಟೀಮ್ ಮಂಜೇಶ್ವರ ಈ ಟೀಮ್ ಯಾ ಮುಗುಲು ನೆಟ್ಟು ಪಾರ್ಟಿಸಿಪೇಟ್ ಮಲ್ಪನ ನಾನು ಜಾಸ್ತಿ ಸೂತುಜಿ ಬಟ್ ಒಂದು ನಾನು ಉಡುಪಿಡಿ ಮುಗುಲ್ನ ಈ ಆರ್ಟಿಸ್ಟ್ ನಂಗೆ ಡ್ರಾಮಾ ತೂಯರಬೋದಿತ್ತೆ ಐಟ್ ಈ ಆರ್ಟಿಸ್ಟ್ ನಂಗೆ ನಾನು ಪ್ರೆಸೆಂಟೇಷನ್ ತೂದು ನಂಗೆ ಧರ್ಮ ಒಂದು ಎಡ್ಡೆ ಆರ್ಟಿಸ್ಟ್ ಉಳ್ಳೇರನ್ನ ಆರ್ ಬೊಕ್ಕ ಒಂದಿನ ನೆಕ್ಸ್ಟ್ ಡೇ ಆಯ್ತಾ ನೆಕ್ಸ್ಟ್ ಡೇನೆ ಬಲೆ ತೆಲಿಪಾಲ್ದಾರ ಒಂದು ಶೋ ಇತ್ತುಂಡು ತ್ರಿಶೂಲಿರ್ ಬರೋಡು ಪಂಡೇರು ಸರಿ ಅಂದೆ ದೇವಸ್ಥಾನ ಭೂತಾಂಶ ಶೋ ಪೋಯ ಆ ದಿನ ನಾನು ಒಂಜಿ 4 ಜನ ಆರ್ಟಿಸ್ಟ್ ತೂಯ ಒಂಜಿ ಸಮ್ ಸ್ಪೆಷಲ್ ಈ ಟೀಮ್ ದಾದನ ಒಂಜಿ ಉಂಡಂದು ಹೆಂಗೆ ಫೀಲ್ ಆಂಡ್ ಯಾನ ಶೋ ತೂಯ್ಬೇಕು ಆ ದಿನಗಳೊಂಜಿ ಚಕ್ಕನೊಂಜಿ ಕೇಸ್ ಮಲ್ತೊಂದು ಮಲ್ತಿತ್ತೇರು ಮಸ್ತ್ ಖುಷಿ ಆಂಡ ಕಾನ್ಸೆಪ್ಟ್ ಮಸ್ತ್ ಖುಷಿ ಆಂಡ ಅವಿಡ್ದು ಬೇಕು ಯಾನು ಆ ಟೀಮ್ಗೆ ಮಸ್ತ್ ಇನ್ಸ್ಪಿರೇಷನ್ ಅಂತೆ ಯಾನು ಧರ್ಮಡ್ ಬಂಡೆ ಧರ್ಮ ನಿಗಲ ಟೀಮ್ ಸಮಥಿಂಗ್ ದಾದನೊಂಜಿ ಸ್ಪೆಷಲ್ ಉಂಡು ನಿಗಲ್ ತೂಲೆ ಕಂಪ್ಲೀಟ್ ಎಫರ್ಟ್ ಪಾಡ್ ಲವ್ ಪಂಡೇರು ತ್ರಿಶೂಲ್ ಬೈ ಎಂಕಲು ಒಂಜೊಂಜಿ ಸ್ಟೆಪ್ ಪಾಸ್ ಅಂದ ಬೈದೀನಿ ಫೈನಲ್ ದಾನ ಈಗ ಗೆಸ್ ಮಲ್ತಜ ಪಂಡೇರು ಓಕೆ ಎಂ ಪಂಡೆ ನಿಗಲ್ ಇಂದೇ ಎಫರ್ಟ್ ಇಂಚನ ಪಾಡ್ಲೆ ಬಟ್ ಇನಿ ಫೈನಲ್ ಬೈದೇರು ಮಸ್ತ್ ಖುಷಿತ ವಿಷಯ ಕಾನ್ಸೆಪ್ಟ್ಲ ಕೇಂಡೆ ಹರೀಶರ್ ಎಂಕ್ 1.5 ಅವರ್ ಕುಲ್ದು ಟೋಟಲ್ ಥೀಮ್ ಎಂಕ್ ಬಂದಿತ್ತೇರು ಮಸ್ತ್ ಲಾಯ್ಕಿತ್ತುಂಡು ವೆರಿ ನೈಸ್ ಬಟ್ ಮಸ್ತ್ ಶಾರ್ಟ್ ಟ್ರಿಮ್ ಮಲ್ತೇರು ಬಟ್ ಈ ಟೀಮ್ ಗೆಂದೋಡು ಬಂದು ಭೂತನಾಥೇಶ್ವರ ಅನ್ನಟ್ಟೊಂದಿಲ್ಲೇ ಥ್ಯಾಂಕ್ ಯು ಏರ್ಲ ಕೈತಲ್ ಬತ್ತು ಪಾತೆರಂದಿನ ಕುಲ್ಲ ಒಂಜಿ ಕೈತಲ್ ಬತ್ತದು ಸೂರಜ್ ಅಂಚ ಇಂಚ ಅಂದು ಪಾತೆರ ಶುರು ಮಾಡ್ತೇರು ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಮಾಡಿದು ಯಾನು ಆತೊಂಜಿ ಒಂದಾರ ಕಾರಣ ಅಂದ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಇಂಕಲ್ ಬಲೆ ತೆಲಿಪಾಲೆಗೆ ಬೈದಿನಿ ಫೈನಲ್ ಮುಟ್ಟ ಬರೋಡು ಫೈನಲ್ ಮುಟ್ಟ ಬತ್ತದು ಗೆಂದೋಡು ಅಂಡ ಕಾಸು ನತ್ತು ನಿಕಲ ಪ್ರೀತಿ ವಿಶ್ವಾಸ ಬಲೆ ತೆಲಿಪಾಲೆ ಪಂಚ್ ನಿಲಿಕ್ ತೆಲಿಪಲೆ ಬಲೆ ತೆಲಿಪಾಲೆ ಬೂರ್ದು ತೆಲಿಪಲೆ